ओम अज्ञानतिमिरान्धस्य ज्ञानाञ्जनशलाकया चक्षुरुन्मिलितं येन तस्मै श्रीगुरवे नमः। नमो ओं विष्णुपादाय कृष्णप्रेष्ठाय भूतले श्रीमते भक्तिवेदान्तस्वामिनिति नामिने। नमस्ते सरस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्य देशतारिणे श्री अद्वैत गदाधरा श्रीवासदि गौरभक्तवृंदा। हरे कृष्णा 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 हरे हरे, हरे राम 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 हरे हरे। हरे कृष्णा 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 हरे हरे, हरे राम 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 हरे हरे। ಹರೇ ಕೃಷ್ಣ ಮಾತಾಡಲ್ಲ. ನಮ್ಮನಿ ಥರ್ಡ್ ಚಾಪ್ಟರ್ ಭಗವದ್ಗೀತದ ನಮ್ಮನಿ ತೂಕ ಕೋಣೆ ನಮ್ಮ ಸೆಕೆಂಡ್ ಚಾಪ್ಟರ್ ಸೆಕೆಂಡ್ ಪಾರ್ಟ್ ಅಂತ ತೂದಿತ್ತ ನೆರೆಗಾಂಡಲ ನೆನಪುಂಡ ನಮ್ಮ ದಾದ ಮಾತ ವಿಷಯ ಬಂದಿತ್ತ ಅಂದ ಹ್ಯಾಂಡ್ ರೈಸ್ ಮಲ್ಪುಲ. ಸವಿತಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಮತ್ತೆ ಸೆಕೆಂಡ್ ಚಾಪ್ಟರ್ ಬಂದ ಕೃಷ್ಣ ಪಂಚರು ನಮ್ಮ ದೇಹದ ಆತ್ಮ ಪಂಡ ನಮ್ಮ ಎಂಚ ನಮ್ಮ ದೇಹ ಬಾಲ್ಯದ್ದು ಯೌವನದ್ದು ಒಂದಾಪುಂಡು ಚೇಂಜ್ ಆಪುಂಡು ಅಂಚನೆ ನಮ್ಮ ಒಂದು ಆತ್ಮಲ್ಲ ಅವು ಒಂದು ದೇಹ ತ್ಯಾಗ ಮಲ್ಪಬೇಕು ಕೊಡೊಂದು ದೇಹ ಕೊಡ್ತೇರೋಂಡು ಒಂಚ ಇತ್ತು ಅವು ಸನಾತನ ಅವು ಐಕ್ ಮೃತ್ಯು ಜೀವಂದು ಬೊಕ್ಕ ಅವೇ ನಮ್ಮ ಕರ್ಮ ಮಲ್ಪೋಡು ಕರ್ಮದ ಫಲದ ಇಚ್ಛೆ ಮಲ್ಪದಲ್ಲಿ ಬೊಕ್ಕ ಕರ್ಮನ್ನಂಕ್ ಬುಡೋಡುಂಗ್ಲ ಮನೋಸರ ಬರ್ರೆ ಬಲ್ಲಿ ಬೊಕ್ಕ ನಮ್ಮ ಕರ್ಮ ನಮ ಮಲ್ಪುನ್ ಪಂಪಿನ ಅಹಂಕಾರ ನಂಕ ಬರ್ರೆ ಬಲ್ಲಿ ಬಂದು ಐದು ಬೊಕ್ಕ ಅವೇ ಒಂದು ನಮ್ಮ ಲಾಸ್ಟ್ ನಮ್ಮ ಪ್ರಹ್ಲಾದ್ ಮಹಾರಾಜ್ ಪ್ರಹ್ಲಾದ್ ಬಕ್ಕ ಒಂಜಿ ಲಾಸ್ಟ್ ಗೌ ಪಂಡರತ್ತೆ ನಮ್ಮ ಒಂಜಿ ಆಬ್ಜೆಕ್ಟ್ ಪಂಡ ಓಲ ಒಂಜಿ ಥಿಂಗ್ ಐಟಮ್ ಇತ್ತು ನಂಗೆ ಅಟ್ಯಾಚ್ಮೆಂಟ್ ಬರ್ಕೊಂಡು ಮಸ್ತ್ ಬೊಕ್ಕ ಅವು ಕಾಮಾಗ ಉಂದಾಪುಂಡು ಬದಲಾವಣೆ ಆಪುಂಡು ಬೊಕ್ಕ ಕಾಮಡ್ದು ಬೊಕ್ಕ ಕ್ರೋಧ ಪೋಪುಂಡು ಕನ್ಫ್ಯೂಷನ್ ಅವು ಪೂರ ಆಪುಂಡು ಬೊಕ್ಕ ನಮ್ಮ ಬುದ್ಧಿ ಉಂದಾಪುಂಡು ಬುದ್ಧಿ ಭ್ರಷ್ಟ ಆಪುಂಡು ಬೊಕ್ಕ ನಮ್ಮ ಬೂರ್ವ ಅಂಚ ಪಂಡ ತೀರ್ಥ ಬೂರ್ವ ಅಂಚ. ಎಸ್ ವೆರಿ ಗುಡ್, ಥ್ಯಾಂಕ್ ಯು ಮಾತಾಜಿ. ಬಾರಿ ಎಡ್ಡಾಡ್ ಪಂಡಾರ. ಎಸ್ ಓಕೆ, ಇವನ್ ಚಾಟ್ ಬಾಕ್ಸ್ ಮತ್ತೆ ಜನ ಬರೀತಾರೆ ಬಾರಿ ಎಡ್ಡೆ. ಮತ್ತೆ ಲಾಸ್ಟ್ಗೆ ನಮ್ಮ ಎಂಚ ಅಂದೆ ತೂದಿತ ಎಂಚ ಸಂಗಾತ್ ಸಂಜಯತೆ ಕಾಮಾತ್ ಕಾಮಾತ್ ಕ್ರೋಧ ಬಿಜಾಯತೆ ಕ್ರೋಧಾತ್ ಭವತಿ ಸಮೋಹ ಸಮೋಹತ್ ಸ್ಮೃತಿ ವಿಭ್ರಮ ಸ್ಮೃತಿ ಭ್ರಮಶತ್ ಬುದ್ಧಿನಾಶ ಬುದ್ಧಿನಾಶ ಪ್ರಣಶ್ಯತಿ. ನಮ್ಮ ಕೋಡದ ಕ್ಲಾಸ್ ತೂದಿತ್ತ ಅಂತ ಬುಕ್ ನಮ್ಮ ಆಯ್ತಾಜ್ ಕಂಟಿನ್ಯೂಷನ್ ಕರ್ಮ ಯೋಗ ಆಕ್ಷನ್ ಇನ್ ಯೋಗ ಆಫ್ ಆಕ್ಷನ್ ಕರ್ಮ ಯೋಗ. ಒಂದು ನಮಕ್ ತೆರಿಯೋ ನೋಡಿ ಎಂಚ ಪಂಡ ಕರ್ಮ ಯೋಗ ಕರ್ಮ ಪಂಡ ಎಂಚಿನ ಕರ್ಮ ಪಂಡ ಎಂಚಿನ ಡ್ಯೂಟಿ ಕೆಲಸ ಡ್ಯೂಟಿ ಕರ್ಮ ಕೆಲಸ ಮಾಡ್ತೀವಿ ನಮ್ಮ. ಎಸ್ ಓಕೆ, ಮಾತ ಆನ್ಸರ್ಸ್ ಕರೆಕ್ಟ್. ನಮ್ಮ ನಾನು ಆಕ್ಟಿವಿಟೀಸ್ ಮಲ್ಪಾಯ್ಕ್ ಕರ್ಮ ಅಂತ ನಾನು ಮುಲ್ಪ ಕರ್ಮ ಯೋಗ ಅಂದಾಯಕ್ ಬಂತೀನಿ. ಯೋಗ ಪಣ್ಣ ಸಂಬಂಧ ಅದೇ ಇಂತ ಕರ್ಮ ಯೋಗ ಅಂದಾಯಕ್ ಬಂತೀನಿ. ಸನ್ಯೂಟ್ ಮಲ್ಪುಲಿ ಕರ್ಮ ಯೋಗ ದಾಯಕ್ ಬಂತೀನಿ ಕೃಷ್ಣ ಅಂಚ
ದೇವರನ್ನ ಭಗವಂತನ ಜ್ಞಾನಕ್ಕಿದು ಅವರಿಗೋಸ್ಕರ ಸೇವೆ ಮಾಡ್ತಾರೆ. ಯಾರಿಗೋಸ್ಕರ ಕೆಲಸ ಕೊಡು ದೇವರಿಗೋಸ್ಕರ ಮಾಡ್ತೀನಿ ಕರ್ಮ ಬಂತೀವಿ. ಭಗವಂತಗೋಸ್ಕರ ರೈಟ್. ಎಸ್ ಇತ್ತೆ ಮುಲ್ಪ ಅರ್ಜುನ ಪನ್ಪೇರು ಅರ್ಜುನ ಕನ್ಫ್ಯೂಷನ್ ಹಾಕೊಂಡು ಸನ್ಯಾಸನ ಕರ್ಮಯೋಗನ ಆಯ್ತು ಬೊಕ್ಕ ನಿಷ್ಕಾಮ ಕರ್ಮಯೋಗ ಬೊಕ್ಕ ಜ್ಞಾನಯೋಗ. ಜ್ಞಾನಯೋಗದ ನಿಷ್ಕಾಮ ಕರ್ಮಯೋಗ ಬೆಟರ್. ಜ್ಞಾನಯೋಗ ಪಂಡದಂಚಿನ ಕರ್ಮಯೋಗ ಪಂಡ ನಿಷ್ಕಾಮ ಕರ್ಮಯೋಗ ಪಂಡಂಚಿನ ಅವೇ ನಮ್ಮ ತೆರಿಯೋಣ. ಜ್ಞಾನಯೋಗ ಪಂಡ ಜಸ್ಟ್ ನಾಲೆಜ್, ಫಿಲಾಸಫಿಕಲ್ ನಾಲೆಜ್. ಯಾನ್ ಆತ್ಮ ಯಾನಂಜಿ ನಯನಂ ಚಿನ್ನಂತಿ ಶಸ್ತ್ರಾಣಿ ನಯನಂ ದಹತಿ ಪಾವಕ ನ ಚೈನಂ ಕ್ಲೇದಯಂತ್ಯಾಪೋ ನಾ ಶೋಷಯತಿ ಮಾರುತ. ಮುಂಚಿ ನಮಕ್ ಜಸ್ಟ್ ಥಿಯರಿ ಫಿಲಾಸಫಿ ಗೊತ್ತುಂಡು. ಕೃಷ್ಣವನ್ ಪೇರು ನಮ್ಮ ಕುಂಟು ದತ್ತು ಪಾಡಿಲೆಕ್ಕ ನಮ್ಮ ದೇಹಲ ದತ್ತು ಪಿದ ಪಾಡೋಡು ನಮ್ಮ ಆತ್ಮ. ಅದೇ ಪನ್ಪೇರು ಎಲ್ಲಿ ಹಿಡಿದು ಮಲ್ಲ ಪುಣ್ಯ ಮಲ್ಲಾಡ್ತದೆ ನಾನೆಲ್ಲ ಮಲ್ಲ ಪುಣ್ಯ ನಮ್ಮ ದೇಹ ಮಾತ್ರ ಅಂಡ್ ಆತ್ಮ ತಥಾ ದೇಹಾಂತರ ಪ್ರಾಪ್ತಿ ನಂಜಿ ದೇಹಾಗ ಹೋಗ್ಕೊಂಡು ಅವು ಮಾತ್ರ ಜ್ಞಾನಯೋಗ. ಐಕ್ ಕೃಷ್ಣವನ್ ಪೇರು ಜ್ಞಾನಯೋಗ ಜಸ್ಟ್ ನಾಲೆಜ್ ಉಪ್ಪುನ ಎಡ್ಡೆನಾ ನಿಜ ಕರ್ಮಯೋಗ ಐಟ್ಲಾ ನಿಷ್ಕಾಮ ಕರ್ಮಯೋಗ. ಅವ್ ನಿಷ್ಕಾಮ ಕರ್ಮಯೋಗ ಪಂಡ ಇಂಚಿನ ಅಂದ್ರೆ ನಮ್ಮ ನೆಕ್ಸ್ಟ್ ಒಂದು ಚಾಪ್ಟರ್ ತೂಕ ಆಯ್ತ ಬೊಕ್ಕ ಕರ್ಮಕಾಂಡನ ಕರ್ಮಯೋಗನ ಅವೆಲ್ಲ ಕೃಷ್ಣ ಪನ್ಪೇರು ಮುಲ್ಪ ಕರ್ಮಕಾಂಡದ್ದು ಕರ್ಮಯೋಗ. ಓಕೆ ಇತ್ತ ಕರ್ಮಕಾಂಡ ಪಂಡ ಇಂಚಿನ ನೆಂಕ ಪುಣ್ಯ ತಿಕ್ಕೊಡು ಎಂಕ್ ನಾನು ಇಂಚ ಮಲ್ತಂಡ ಎಡ್ಡೆ ಹಾಪುಣು ಇಂಚ ಮಲ್ತಂಡ ಎಡ್ಡೆ ಹಾಪುಚಿ ಪಾಪ ಬೊಕ್ಕ ಪುಣ್ಯ ಅದನ್ನ ಐಕೋಸ್ಕರ ಕರ್ಮಕಾಂಡ ಅಂದ್ ಪನ್ಪ. ಅವು ಕರ್ಮಕಾಂಡದ್ ಎಂಚ ಕರ್ಮಯೋಗ ಬರೋಡು ಅವೇನ್ ಕೃಷ್ಣ ಪನ್ಪೇರು ಒಂದ್ ಚಾಪ್ಟರ್ ಬೊಕ್ಕ ನಿಷ್ಕಾಮ ಕರ್ಮಯೋಗದ ನಮ್ಮ ಇಂಚ ಒಂಜಿ ರೈಟ್ ಎಕ್ಸಾಂಪಲ್ ಒಂದು ಫುಲ್ ಜಗತ್ತಿಗೆ ಇಂಚ ನಮ್ಮ ಎಕ್ಸಾಂಪಲ್ ತೋಚ್ಪಾವಲಿ ಅವನ್ ಕೃಷ್ಣ ಪನ್ಪೇರು. ಆಯ್ತ ಬೊಕ್ಕ ಕಾಂಕರಿಂಗ್ ದ ಲಾಸ್ಟ್ ನಮ್ಮ ಕಾಮದಾದ ಉಂಡು ಅಂಡ್ ಕಾಂಕರ್ ಮಲ್ಪುನ ದಾಯಿಗ್ ಅವ್ ಕಾಮದಾದ ಉಂಡು ಕಾಮ ನಾವು ಮಸ್ತ್ ಮಲ್ಲ ನಮ್ಮ ಜೀವನಾಗ ಮಲ್ಲ ಒಂಜಿ ಎನಿಮಿ ಶತ್ರುತ ಲೆಕ್ಕ ದಾಯಿಗ್ ಅದು ನಮ್ಮ ಒಂದು ಚಾಪ್ಟರ್ ತೂಕ. ಕರ್ಮಣೇವಾಧಿಕಾರಸ್ತೆ ಮಾ ಫಲೇಷು ಕದಾಚನ ಮಾ ಕರ್ಮ ಫಲ ಹೇತುರ್ಭೂರ್ ಮಾತೆ ಸಂಗೋ ಸ್ವ ಅಕರ್ಮಣಿ. ಎಸ್ ಮೀನಿಂಗ್ ಏರಂಡಲ ಪನ್ಪರ ಕೋಡದ ಚಾಪ್ಟರ್ ನಮ್ಮ ತೂದಿತ್ತ ಒಂದು ಕೋಡದ ಚಾಪ್ಟರ್ ಶ್ಲೋಕ. ಎಸ್ ಎಂತ ಫುಲ್ ಮೀನಿಂಗ್ ಕರ್ಮ ಮನ್ಪೊಡು ಆಯ್ತಾ ಫಲಿತ ಅಪೇಕ್ಷೆ ದಿಯರೆ ಬಲ್ಲಿ ಇವಾಗ ಕರ್ಮ ಮಂತೆ ಬಂದಿಂಕ ಅಹಂಕಾರ ಬರೆ ಬಲ್ಲಿ ನಮ್ಮ ಜೋ ಬಿ ಕರ್ಮ ಮನ್ಪ ಭಗವಂತ ಅರ್ನಕ್ಕೋಸ್ಕರ ಮಂತೀನಿ ನೋಡಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎಸ್ ಓಕೆ ಥ್ಯಾಂಕ್ ಯು. ಎಸ್ ನಮ್ಮ ಕರ್ಮ ಮನ್ಪನ್ ಪಂಡ ಅಹಂಕಾರಲ ಬರ್ರೆ ಬಲ್ಲಿ ಅಂದ್ ಭಗವಂತ ಪನ್ಪೇರ್ ಮುಲ್ಪ. ಇತ್ತ ಕರ್ಮದ ಫಲ ಬುಡ್ಚಿ ಇಂಕೊಂಜಿ ಫಲ ಬುಡ್ಚಿ ಅಂದ್ ಕೆಲವರ್ದಾದೇನ್ ಮೇರ ಓ ಕರ್ಮದ ಫಲ ತಿಕ್ಕಂಡ ಬಂಧನ ಆಪುಣಿ ಐಕೋಸ್ಕರ ಕರ್ಮನೆ ಮಲ್ಪುಚಿ ಅಂದ್ಬಿಡ್ಪೇರ್. ಎಂಕ್ ಕರ್ಮ ಮಲ್ತಂಡ ಆಯ್ತ ಫಲ ಬರ್ಪುಂಡು ಡೆಫಿನೆಟ್ಲಿ ಬರ್ಪುಂಡು ರೈಟ್. ನಾನು ಮರ ನೆಟ್ಟಂಡ ಅಲ್ಪ ಫ್ರೂಟ್ಸ್ ಬರ್ಪುಣ ಸಹಜ ಡೆಫಿನೆಟ್ಲಿ ಬರ್ಪುಂಡು ಒಂಜಿ ಇಜ್ಜಿನ ನೆನೊಂಜಿ ದಿನ ಬರ್ಪುಂಡು. ಅಂಡ್ ಕೆಲವ್ರು ಏನ್ವೇರ್ ಏನ್ ಮರನ್ನೇ ನೆಡುಜಿಂದ ಮರನೇ ಬುಡ್ಚಿ ಎಂಕ್ ಬೊಕ್ಕ ಫಲ ಬಲ್ಪಡ್ದು ಬರ್ಪುಂಡು ಸಕಲ ಏನ್ ಕರ್ಮನೇ ಮಲ್ಪುಚ್ಚಿ ಅಂತ ಪನ್ಪೇರ್. ಸೊ ಐಕೋಸ್ಕರ ಅರ್ಜುನಾಗ್ ಡೌಟ್ ಹಾಕೊಂಡು ಇತ್ತೆ ತುಲೆ ಕೃಷ್ಣ ನೀರು ಕರ್ಮದ ಫಲ ನೀರೇ ಕೊರಡು ಕರ್ಮ ಬತ್ತಂಡ ಕರ್ಮ ಫಲ ಬತ್ತಂಡ ಕರ್ಮ ಬಂಧನ ಹಾಕೊಂಡು ಬೊಕ ಯಾನ್ ಕರ್ಮನ್ ಮಲ್ಪುಜಿ ಅಂದ್ ಯಾನ್ ಎನ್ನೋಡು ಅಂಚೆ ಪನ್ಪಡತೆ ಎಡ್ಡೆ ಯಾನ್ ಕರ್ಮನೆ ಮಲ್ಪುಜಿ ಅಂದ್ ಆರೆನ್ವೇರ್ ಐಕೋಸ್ಕರ ಒಂದು ಚಾಪ್ಟರ್ಡ್ ಅರನ ಕನ್ಫ್ಯೂಷನ್ ಎಂಚ ಅಂದ್ ನಮ್ಮ ತುಯ್ ಫಸ್ಟ್ ಕರ್ಮ ಯೋಗ ಪಂಡದಾದ ಫಸ್ಟ್ ತುಯ್ ನಮ್ಮ ಮಾತೇನು ಯಾನ್ ಕೆಲಸ ಮಲ್ಪುನ ಎಸ್ ಎಂಕ್ ಯಾನ್ ಕೆಲಸ ಮಲ್ಪುನ ಎಲ್ಲಿ ಹಿಡ್ದು ಎಲ್ಲೇ ಸೇವೆಲ್ಲ ಯಾನ್ ಮಲ್ಪುನ ಯಾನ್ ಅಂದ್ ಹಾಪುನ ನಮಕ್ ಐಕೋಸ್ಕರ ಭಗವಂತದಾದ ಪನ್ಪೇರು ಒಂಜಿ ಸ್ಟೋರಿ ಯಾರ್ ಪನ್ಪೇರು ಎಂಚ ಪಂಡ ಪ್ರಭುಪಾದ್ ಪನ್ಪೇರು ಎಂಚ ಪಂಡ ಒಂಜಿ ಜನ ಇತ್ತೆಗೆ ಈಗ ಒಂಜಿ ದಿನ ಕುಕ್ಕುದ ಐತೆ ಕುಕ್ಕುದ ಸೀಸನ್ ಬರ್ತಂಡತೆ ಕುಕ್ಕುದಾದ ಆಯ್ತ ಉಲೈದ ಗುಟ್ಲಿ ನದೊಂದು ಸೀಡ್ ಅವು ತಿಕ್ಕಂಡ ಈಗ ಆಯ್ದಾದ ಮತ್ತೆ ದೆಕ್ ದತ್ ತಿರ್ತ್ ಪಾಡಿ
ಆಯ್ನ ಒಂಜಿ ಗಾರ್ಡನ್ ಪಾಡಿಯ ಇತ್ತ ಇರುವ ವರ್ಷ ಆಯ್ಬೊಕ್ಕ ಚೂರ್ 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 ಅದಕ್ಕೆ ನೀರ್ ಪಾಡಿ ದಾಲೇಜ್ ಜಸ್ಟ್ ಕುಕ್ಕುದ ಮರ ಎಂಚ ಬೆಲೆ ಅಂಚನೆ ಅಂಡು ಬೊಕ್ಕ ಇರುವ ವರ್ಷ ಆಯ್ಬೊಕ್ಕ ಮಲ್ಲ ಒಂಜಿ ಮರ ಅಂಡು ಇರುವ ವರ್ಷ ಆಯ್ ಬೊಕ್ಕ ಆಯ್ತ ಫಲನ ಆಯ್ಕೆ ತಿಕ್ಕೊಂಡು ಎಡ್ಡೆ ಎಡ್ಡೆ ಮ್ಯಾಂಗೋಸ್ ಈತ ಎಡ್ಡೆ ಎಡ್ಡೆ ಮ್ಯಾಂಗೋಸ್ ಆಯ್ ಬುಟ್ಟಿಡ್ ಪಾಡ್ದು ಕೊಣ ಒಂದಿಪ್ಪುನಾಗ ಅಲ್ಪ ಕೃಷ್ಣ ಬರ್ತೇರು ಏನ್ ನಾವು ಅಂದ್ ಎತ್ಕೋರ್ ಅಪ್ಪ ತಿಂಡು ಪಂಡೆಗೆ ನಿನ್ನೆ ಎಂಚ ಹಾಕೊಂಡು ಮಾತ ಯಾನತ್ತ ಇರುವ ವರ್ಷ ವೆಯ್ಟ್ ಮಾಡ್ತೀನಿ ಯಾನ್ ಕರ್ಮದ ಫಲಕ್ಕೋಸ್ಕರ ಆಯ್ತು ಮ್ಯಾಂಗೋಸ್ಗೋಸ್ಕರ ಯಾನ್ ಈತ್ ವರ್ಷ ವೆಯ್ಟ್ ಮಾಡ್ತಂತೆ ಇತ್ತೆ ಸಡನ್ ಮತ್ ಕುಕ್ಕು ನೀಗೆ ತೊಂದ್ಕೊಂದಿಲ್ಲ ಎಂಚ ಅವು ಅನ್ಕೇನೆ ಒಂದ್ ನಿಮಿಷ ಎಸ್ ಸಾರಿ ಎಸ್ ಇಂತ ಅವೇ ಕೃಷ್ಣ ಬಂದ್ಪೇರು ಏನ್ ನಾವು ಅದಕ್ಕೋಸ್ಕರ ಆಯ್ ಬಂದ್ಪೇರು ಈರ್ನ ಇಂಚ ಅವೇ ಸಾಧ್ಯ ಉಂಟು ಭಗವಂತ ಯಾನ್ ಈತ್ ಮಾತ ಮಲ್ದಿನಿ ಎಸ್ ಇತ್ತ ಬರ್ಕೊಂಡ ಬ್ಯಾಕ್ ಗ್ರೌಂಡ್ ನಾಯ್ಸ್ ಮಾತಾಜಿ ಸರಿ ಉಂಡ ಓಕೆ ಥ್ಯಾಂಕ್ ಯು ಎಸ್ ಅದಕ್ಕೋಸ್ಕರ ಮುಲ್ಪ ಆಯ್ಪನ್ಪ ಎನ್ನಾವು ಅದಕ್ಕೋಸ್ಕರ ಭಗವಂತ ಅಂದ್ರೆ ಓಕೆ ನಿನ್ನ ಅಂದಿ ಎನ್ನಗ ಅವ ಯಾನ್ ಇಕ್ಕೆ ಕೊರ್ಪೆ ಒಂದು ಮಾತು ದಾದ ಎಂಕ್ ಬುಡ್ಚಿ ಯಾನ್ ಇಕ್ಕೆ ಕೊರ್ಪ ಆಂಡ ಎಂಕ್ ಫಸ್ಟ್ ಪನ್ ಒಂಜಿ ಫ್ರೂಟ್ ಆವಡಾಂಡ ನಮ್ಮ ಸೈಂಟಿಫಿಕಲಿ ತೊಂಡ ಒಂಜಿ ಫ್ರೂಟ್ ಆವಡಾಂಡ ದಾದ ಬೋಡು ಫೋಟೋಸಿಂಥಸಿಸ್ ಅಂದ್ರೆ ಸೂರ್ಯ ಬೋಡು ನೀರು ಬೋಡು ಮತ್ತೆ ಚಂದ್ರ ಬೋಡು ಭೂಮಿ ಬೋಡು ಅವ್ ಮಾತ ಬೋಡು ಹಾಪುಂಡು ಒಂಜಿ ಮರ ಬೆಳೆಯೋಡಾಂಡ ಅದಕ್ಕೋಸ್ಕರ ಕೃಷ್ಣ ಬಂದ್ಪೇರೆ ಓಕೆ ಯಾನ್ ಒಂದೊಂಜಿ ಬೋಡಾಂಡ ಯಾನ್ ಸೂರ್ಯ ಮಾಡ್ಕೊಡು ಅದೇ ಆ ಸೂರ್ಯ ಏರು ಈ ಮಲ್ತಿನ ಅದಕ್ಕೆ ಏನಾರ ಐಕ ಪನ್ಪ ಇಜ್ಜಿ ಯಾನತ್ ಮಲ್ತಿನ ಆಯ್ತಾ ಬೋಕ ಓಕೆ ಚಂದ್ರ ಬೋರ್ಡ್ ಹಾಪುಂಡು ಒಂಜಿ ಫ್ರೂಟ್ ದವ್ಲೆ ರಸ ಬರೋಡ ಅಂಡ ಐಕ್ ಚಂದ್ರ ಬೋರ್ಡ್ ಹಾಪುಂಡು ಅವಳ ಈ ಮಲ್ತಿನ ಅದಕ್ಕೆ ಅನ್ನಗ ಇಜ್ಜಿ ಯಾನತ್ ಮಲ್ತಿನ ಓಕೆ ಅವ್ ಮಾತಾಬಿಡು ಬರ್ಸ ಬರ್ಸ ಇಜ್ಜಂದ್ರೆ ಓಲ ಅವರ ಸಾಧ್ಯ ದಾಲ ಅವರ ಸಾಧ್ಯ ಇಚ್ಚಿ ಬರ್ಸ ಈ ಮಲ್ತಿನ ಅದಕ್ಕೆ ಅನ್ನಾಗ ಆಯ್ಪನ್ಪ ಇಜ್ಜಿ ಬರ್ಸಲ ಏನ್ ಮಲ್ತಿಚ್ಚಿ ಅವು ಮಾತಾಬಿಡು ನಿಕ್ ಫಸ್ಟ್ ಒಂಜಿ ಸೀಡ್ ತಿಕ್ಕಂಡತ್ತ ಮರತ್ತ ಅವು ಏರ್ ಮಲ್ತಿನ ಈ ಮಲ್ತಿನ ಅತ್ತ ಅವ್ ಏರ್ ಮಲ್ತಿನ ಭಗವಂತ ಮಲ್ತಿನ ಭಗವಂತ ಆರ್ ನೆತ್ತ ಸೃಷ್ಟಿ ಮಲ್ತಿನ ಅದಕ್ಕೋಸ್ಕರ ಕೃಷ್ಣ ಬಂದ್ಪೇರತೆ ಭಗವಂತನ ಒಂಜಿ ರಚನೆ ತೂಲೆ ಭಗವಂತನ ರಚನೆ ಜಸ್ಟ್ ತೂಲೆ ಒಂಜಿ ಎಲ್ಯ ಬೀಜಡ್ದು ಏತ್ ಮಲ್ಲ ಮರ ಹಾಕೊಂಡ್ ಏರಾಂಡೆಲ ಬ್ಯಾಂಬು ಬಿದಿರುದ ಬೀಜ ತೂತಾರ ಈತಿ ಎಲ್ಲಿ ಒಪ್ಪುಂಡು ಈತಿ ಎಲ್ಲಿಯ ಬೀಜ ಅವು ಈತಿ ಎಲ್ಲಿಯ ಬೀಜ ಏತ್ ಮಲ್ಲ ಬಿದಿರುದ ಮರ ಹಾಪುಂಡು ಏರ್ ಮಲ್ಪುನ ಅವ್ ಮಾತ ಮನುಷ್ಯ ಮಲ್ಪರ ಹಾಪುಂಡ ಮನುಷ್ಯ ಮಲ್ಪರ ಹಾಪುಂಡ ಅಂಚಿನ ಮಾತ ಇಚ್ಚಿ ಆತ್ಮಲ್ಲ ಆಲದ ಮರ ತೂಪಾತೆ ಆಯ್ತ ಬೀಜನ್ ತೂತಾರೆ ಏರಂಡಲ್ಲ ಈತಿಯಲ್ಲಿ ಒಪ್ಪುಂಡು ಜಸ್ಟ್ ದಿಸ್ ಸ್ಮಾಲ್ ಆತಿಯಲ್ಯ ಒಂಜಿ 100 ವರ್ಷ ಒರಿಯುಂಡು ಈತ್ ಮಲ್ಲ ಒಂಜಿ ಆಲದ ಮರ ಹಾಪುಂಡು ಏರ್ನ ಸೃಷ್ಟಿಯ ಹೂ ಮೇಡ್ ಇಟ್ ಭಗವಂತ ಇತ್ತದ ಸೈಂಟಿಸ್ಟ್ ಮಲ್ಪ ತೊಚ್ಪಾಡು ಮಲ್ಲ ಒಂಜಿ ಮರ ಮಲ್ಪ ತೊಚ್ಪಾಬಡು ಎಲ್ಲಿಯ ಬೀಜ ಹಿಡ್ದು ಮಲ್ಲ ಮರ ಮಲ್ಪ ತೊಚ್ಪಾಡು ಹೊರದಾದಂಡು ಒಂಜಿ ಸ್ಟೋರಿ ಬರ್ತಂಡೆ ಎಂಚಪಂಡ ಡಿವೋಟಿ ಅರೆಗೊಂಜಿ ಭಗವಂತನ ಮಿತ್ ವಿಶ್ವಾಸ ತುಲೆ ಹೊರದಾದಂಡ್ ನಾರದ್ ಮುನಿ ಅಲ್ಪನ ಪೋಂದಿಪ್ಪುನಾಗ ರಡ್ಡ್ ಜನ ಆರು ವೈಕುಂಠ ಹಿಡ್ದು ಬರೊಂದಿತ್ತೇರ್ ನಾರದ್ ಮುನಿ ಭೂಮಿಗೆ ಅಂಚ ಬಂದ್ಪುನಾಗ ರಡ್ಡ್ ಜನ ತಿಕ್ಕೇರಾರೇಕ ರಡ್ಡ್ ಜನ ಇದು ಅವ್ ರಡ್ಡ್ ಜನ ಕೇನ್ಯರ್ಗೆ ಒಂಜಿ ಜನ ಒಂಜಿ ಭಟ್ರು ಪ್ರೀಸ್ಟ್ ಪೂಜೆ ಮಲ್ಪುನಾಗ ನಾನೊಂಜಿ ಸೈಡ್ ಎದುರೆ ಮಂದಿರದ ಎದುರೆ ಚಪ್ಪಲ್ ಮಾತ ದೀಪತೆ ಅಲ್ಪ ಚಪ್ಪಲ್ ಮಾತ ಕ್ಲೀನ್ ಮಲ್ಪುನ ಬೊಕ್ಕ ಲೇಸ್ ಮಾತ ಪಾಡ್ನ ಅವ್ ಮಾತ ಚಮಾರ್ ಅಂತನ್ಪ ಸೊ ಅಕ್ಕಲ್ ಆಯ್ ಒಂಜಿ ಕೊಲೊಂದಿತ್ತ ಇತ್ತ ನಾರದ್ ಮುನಿ ಪೋದ್ ಕೃಷ್ಣಡ ಪಿರ ಪೋಪೆರ್ ವೈಕುಂಠಡ್ ಪೋಪೆರ್ ಕೃಷ್ಣ ರಡ್ಡ್ ಜನ ಯಾನಿನಿ ತೂಯೆ ಅಪೋಸಿಟ್ ಒಂಜಿ ಭಟ್ರು ಎಡ್ಡೆ ಪೂಜೆ ಮಲ್ತೊಂದಿತ್ತೇರಿ ಇರ್ನ ಒಂಜಿ ವಿಗ್ರಹ ನೆನ್ನೆನ್ ಸೈಡ್
ಆಯ್ ಒಂಜಿ ಚಪ್ಪಲ್ ಮಾರುನಾಯ್ ಐಕ್ ದಾಲ ಬುದ್ಧಿ ಇಜ್ಜಿ ಕೃಷ್ಣ ಅಂದ್ ಪಂಡರ್ಗೆ ಆ ಪಂಡ ಈ ಮೋಕ್ಷ ಇರೆಕ್ ಕೊರ್ಪ ಫಸ್ಟ್ಗ್ ಅಂದ್ ಕೇಂಡೆಗೆ ಅಪ್ಪ ಕೃಷ್ಣ ಪಂಡರ್ಗೆ ಏನಡ್ದ ಆಯ್ಕೇನು ಅಂದಿಲ್ಲ ಅಕ್ಕಲೆಡ ಪೋದಕ್ಕೇನು ಅಕ್ಕಲ್ಡ ಪೋದಕ್ಕೇನು ಅಕ್ಕಲ್ಡ ಪೋಲ್ಲ ಅಂತ ಪನ್ನಾಗ ತಿರ್ತು ಪೋಯರ್ ಅಪ್ಪ ನಾರದ್ ಮುನಿನ್ ಫಸ್ಟ್ ಭಟ್ರು ತೂಯರ್ ಋಷಿತ್ತ ಲೆಕ್ಕ ಓಲ್ಡ್ ಒಂಜಿ ಋಷಿತ್ತ ಲೆಕ್ಕ ಬತ್ತಾರ ನಾರದ್ ಮುನಿ ಆಡ ಪೋದ್ಕೇಂಡರ ಋಷಿ ಮುನಿ ಭಟ್ರು ಕೇನ್ಯರ್ಗೆ ಎಂಕ್ ಏಪ ಮೋಕ್ಷ ತಿಕ್ಕೊಂಡು ಈರ್ ವೈಕುಂಠ ಆಡ್ ಬತ್ತಿನತ್ತೆ ಈರ್ ಕುಡವರ ವೈಕುಂಠ ಪೋಪರತ್ತೆ ವಿಷ್ಣು ತಿಕ್ಕೊಂಡು ಅಲ್ಪ ಕೇನ್ಲಾರಿಗೆ ಎಂಕ್ ಏಪ ಮೋಕ್ಷ ತಿಕ್ಕೊಂಡು ಅಂದ್ ನಾರದ್ ಮುನಿ ಪಂಡೆ ಓಕೆ ಓಕೆ ಅನ್ಕೇನ್ ನನ್ ಬಂಡರ್ಗೆ ನೆಕ್ಸ್ಟ್ ಅವು ಚಪ್ಪಲ್ ಮಾರುನ ಎಡ ಅಲ್ಪಲ ಪೋಯರ್ ನಾರದ್ ಮುನಿ ಒಂಜಿ ಋಷಿತ್ತ ಲೆಕ್ಕ ಅವ್ ಆಯನ್ ತೂದ್ಲ ಸೇಮ್ ಕ್ವಶನ್ ಅವು ಚಪ್ಪಲ್ ಮಾರುನ ಪಂಡೆಗೆ ಈರ್ 1 ಸೆಕೆಂಡ್ ಓಕೆ ಸಾರಿ ಓಕೆ ಇರಬ ಇದ್ದಾರೆ ಓಕೆ ಅದಕ್ಕೋಸ್ಕರ ಇತ್ತದಾದ ಅಂಡ್ ಕಾಬ್ಲರ್ ಚಪ್ಪಲ್ ಮಾರ್ನ ಬೋದು ಸೇಮ್ ಋಷಿ ಪಂಡರ್ಗೆ ಆರ್ ಮಲ್ಲ ಮಲ್ಲ ಬುಡ ನಿಂತಾರ ಋಷಿ ಅದಕ್ಕೋಸ್ಕರ ಇರ್ ವೈಕುಂಠ ಪೋಪುನ್ ನಿಂತಂಡ ಇರ್ ಪನ್ಲೆ ಕೃಷ್ಣಗೆ ಹಂಗ ಏಪ ಮೋಕ್ಷ ತಿಕ್ಕು ಅಂದ್ ಕೇನ್ಲೆ ಅಂದ್ ಪನ್ನಾಗ ನಾರದ್ ಮುನಿ ಪೋಯರ್ ವೈಕುಂಠಾಗ ಉಪ್ಪುನಾಗ ಅಲ್ಪ ವಿಷ್ಣು ಕೇನ್ಯರ್ಗೆ ದೇವರೇ ರಡ್ಡು ಜನಲ ಕೇಂಡ್ಯಾರ ಸೇಮ್ ಪ್ರಶ್ನೆ ಕೇಂಡ್ಯಾರ ಅತ್ತೆ ಮೋಕ್ಷ ಏಪ ತಿಕ್ಕೊಂಡಿಗೆ ಅಂತ ನಿಂಚಿನ ಉತ್ತರ ಕೊರಡು ಅನ್ಕೆನ್ನಾಗ ನಾರದ್ ಮುನಿಡ ವಿಷ್ಣು ಪಂಡ್ಯಾರ್ಗೆ ಓಕೆ ಅಕ್ಲೆಗ್ ಜಸ್ಟ್ ಒಂಜಿ ಸೆಂಟೆನ್ಸ್ ಪೋದು ಪನ್ಲ ವಿಷ್ಣು ಆರ ಒಂಜಿ ಸೂಜಿದ ಹೋಲ್ ಉಪ್ಪುಜ ಸೂಜಿಗ್ ಹೋಲ್ ಉಪ್ಪುಜ ಥ್ರೆಡ್ ನಮ ಪಾಡುವ ನೂಲ್ ನಮ ಪಾಡ್ ನಾವು ಹೋಲ್ ದಾದ ಉಂಡು ಅವು ಒಟ್ಟೆಡ್ ಒಂಜಿ ಮಲ್ಲ ಎಲಿಫೆಂಟ್ ಮಲ್ಲ ಒಂಜಿ ಆನೆನ್ ಅವು ಹೋಲ್ದ ಉಲೈ ಪಾಡೊಂದುಲ್ಲೆರ್ ಅಂಚ ಪೋದು ಪನ್ಲ ಅಂದ್ ಪಂಡರ್ಗೆ ನಾರದ್ ಮುನಿ ಎನ್ಯರ್ಗೆ ಅವು ಎಂಚಿನ ಎಲ್ಯ ಸೂಜಿದ ಎಲ್ಯ ಕೊನೆಡ್ ಎಲ್ಯ ಹೋಲ್ ತೂತದ ಮಲ್ಲ ಒಂಜಿ ಎಲಿಫೆಂಟ್ ಅವೆನ್ ಐತ ಉಲೈ ಪಾಡೊಂದುಲ್ಲೆರ್ ಕೃಷ್ಣ ಅಂಚ ಪನ್ನೋಡ ಪಂಡಾರ್ ಪೋದು ಫಸ್ಟ್ಗೆ ಭಟ್ರುಡ ಪೋದು ಪಂಡರ್ಗೆ ಪೋದು ಫಸ್ಟ್ ಕೇನ್ನದಾದ ಭಗವಂತ ದಾದ ಮಲ್ತೊಂದಿತ್ತೇರು ಅಂದ್ ಕೇನ್ನಾಗ ಭಟ್ರು ಆರ್ ಪಂಡ್ಯಾರ ನಾರದ್ ಮುನಿ ದಾಲೇಜಿ ಆರ್ ಕುಲೋಂದಿತ್ತೇರ ಆರ್ನ ಆಸನಾಡ್ ಕುಲೋಂದು ಒಂಜಿ ಸೂಜಿಂದ ತೊಂದು ಸೂಜಿದ ಒಟ್ಟೆದುಲ್ಲೈ ಮಲ್ಲ ಒಂಜಿ ಆನೆನ್ ಪಾಡೊಂದಿತ್ತೇರು ಅಂದ್ ಪಂಡರ್ಗೆ ಅವು ಭಟ್ರನಿಗೆ ಮರ್ಲ ಇರೆಗ್ ಇದು ದಾದ ಪಾತ್ರ ಸೂಜಿದ ಎಲ್ಲಿಯ ಕೊನೆಡ್ ಎಲ್ಲಿಯ ಒಂಜಿ ಒಟ್ಟೆಡ್ ಮಲ್ಲ ಒಂಜಿ ಎಲಿಫೆಂಟ್ ಎಂಚ ಪಾಡ್ರೆ ಸಾಧ್ಯ ಉಂಡು ಅಂಚ ಕೇಂದ್ರಗೆ ನಾರದ್ ಮುನಿ ತೆಲ್ತೇರ್ ಬೊಕ್ಕ ಸೀದ ಪೋಯರ್ ಐತ ಬೊಕ್ಕ ಅವ್ ಸೇಮ್ ಕಾಬ್ಲರ್ ಚಪ್ಪಲ್ ಮಾರನ ಆಡ ಪೋದ್ ಪಂಡರ್ಗೆ ಆಯ್ಲಕ್ಕೇಂಡೆ ವಿಷ್ಣು ದಾದ ಮಲ್ತೊಂದಿತ್ತೇರು ವೈಕುಂಠಾಡ್ ಎಕ್ಸೈಟ್ಮೆಂಟ್ ಉಪ್ಪುಜ ಆಯ್ಲಕ್ಕೇಂಡೆ ಸೇಮ್ ಪ್ರಶ್ನೆ ಅಪ್ಪಾಗ ನಾರದ್ ಮುನಿ ಪಂಡರ್ಗೆ ನಾಲೇಜಿ ಆರ್ ಕುಲೊಂದು ಒಂಜಿ ಸೂಜಿದ ತುದಿಟ್ ಒಂಜಿ ಮಲ್ಲ ಒಂಜಿ ಎಲಿಫೆಂಟ್ ಆನೆನ್ ಐತೋಲೆ ಪಾಡೊಂದಿತ್ತೇರು ಪಾಡ್ರೆ ಟ್ರೈ ಮಲ್ತೊಂದಿತ್ತೇರು ಪಾಡೊಂದಿತ್ತೇರು ಅಪ್ಪಾಗ ಕಾಬ್ಲರ್ ಪಂಡರ್ಗೆ ಓ ಅಂದ ಅಂದ್ ಪಂಡರ್ಗೆ ಅಪ್ಪಾಗ ನಾರದ್ ಮುನಿಗೆ ಆಶ್ಚರ್ಯ ಈ ಏನ್ ಪಂತಿನ ನಂಬುದಾನ ಅಂದ್ ಪಂಡರ್ಗೆ ಯು ಬಿಲೀವ್ಡ್ ವಾಟ್ ಐ ಸೆಡ್ ಅಂತ ಕೇಂದ್ರಗೆ ಅಪ್ಪಾಗ ಕಾಬ್ಲರ್ ಪಂಡ ದಾಯಿಗ್ ಬಿಲೀವ್ ಮಲ್ಪುಜಿ ನಿಂಗ್ ವಿಶ್ವಾಸ ಉಂಡು ಭಗವಂತನ ಮಿತ್ ದಾಯಿಗ್ ಎನ್ನ ಪಿರಾವ್ಡ್ ಒಂಜಿ ಮಲ್ಲ ಒಂಜಿ ಮಲ್ಲ ಇರ್ತೇನೆ ಇದೇ ಗೊತ್ತುಂಡ ಒಂದು 20 ವರ್ಷದ ಮಿಯನ್ ಎಲ್ಯ ಬಾಲಪುನಾಗ ಎಲ್ಯ ಒಂಜಿ ಪ್ಲಾಂಟ್ ಇತ್ತುಂಡು ಇತ್ತೆ ತುಲೆ ಈತು ಮಲ್ಲ ಮರ ಅಂಡ್ ಒಂದೇನ್ ಒಂಜಿ ಎಲ್ಯ ಬೀಜಡ್ದು ಈತು ಮಲ್ಲ ಮರ ಕೃಷ್ಣ ಸೃಷ್ಟಿ ಮಲ್ಪರ ಸಾಧ್ಯ ಇತ್ತುಂಡ ಒಂಜಿ ಸೂಜಿದ ತುದಿತ್ ಒಂಜಿ ಮಲ್ಲ ಆನೆನ್ ದಾಯ ಪಾಡ್ರ ಸಾಧ್ಯ ಕೃಷ್ಣ ದಾಲ ಮಲ್ಪರ ಸಾಧ್ಯ ಉಂಡು
ಅಂದ್ ನಾರದ್ ಮುನಿ ಪಂಡರ್ಗೆ ನಾರದ್ ಮುನಿ ಪಿರ ವೈಕುಂಠ ಪೋದು ವಿಷ್ಣುಡ ಪಂಡರ್ಗೆ ಅಪ್ಪ ವಿಷ್ಣು ಕೇಂದ್ರ ಇತ್ತೆ ಯಾನ್ ಏರಿಗ್ ಮೋಕ್ಷ ಫಸ್ಟ್ ಕೊರೋಡು ಪನ್ಲ ನಾರದ ಅಂದ್ ಕೇಂದ್ರ ನಾರದ್ ಮುನಿ ಕಾರುಗು ಗುರ್ತು ಪಂಡರ್ಗೆ ಈರ್ನ ಭಕ್ತಗ್ ಜಸ್ಟ್ ಪಿದ ಹಿಡ್ದು ಅಯ್ಯೋ ಕೆಲಸ ಮಲ್ಪ ಮಾತ ತೂಜುಜಿ ಇದೆಗ್ ಜಸ್ಟ್ ಭಾವಗ್ರಾಹಿ ಜನಾರ್ದನ ಜಸ್ಟ್ ಒಂಜಿ ಭಾವಡ್ ಅವ್ ಇಂಚಿನ ಒಂಜಿ ಭಾವನೆಡ್ ಅರ್ನ ಒಂಜಿ ಅರ್ಚನೆ ಮಲ್ಪರ್ ಅವೇನು ಭಗವಂತ ತೂಪೇರ್ ಅವ್ ಕಾಬ್ಲರ್ ಚಪ್ಪಲ್ ಮಾರುನಾಯ ಸಮಾಜಡ್ ದಾದ ಒಂದು ವ್ಯಾಲ್ಯೂ ಉಂಡಕ್ಲೆ ದಾಲೇಜ್ ಆಂಡ ಭಗವಂತ ತುಲೆ ಭಗವಂತನ ಮಿತ್ತಿ ಏತ್ ವಿಶ್ವಾಸ ಉಂಡು ಅವ್ ಬ್ರಾಹ್ಮಣ ಪೂಜೆ ಮಲ್ಪುನಾಯ ಆತ ಕೈತಾಲ್ ಭಗವಂತನ ಅಲ್ಪ ಪೋದು ಪೂಜೆ ಮಲ್ಪ ಆಂಡ ಭಗವಂತನ ಒಂಜಿ ವಿಷಯ ಪಂಡ ನಂಬಿಕೆಚಿ ಸೊ ನಾರದ್ ಮುನಿ ಪನ್ಪರ್ ದಿಸ್ ಇಸ್ ವಂಡರ್ಫುಲ್ ಅಂಚನೆ ನಮಕ್ಲ ಭಗವಂತನ ಮಿತ್ ವಿಶ್ವಾಸ ಅವಡು ಐಕೋಸ್ಕರ ಕೃಷ್ಣ ಬಂತಾರೆ ಈತ್ ಒಂಜಿ ಸೀಡ್ ಹಿಡ್ದು ಈತ್ ಮಲ್ಲ ಆವೆರ ಏರ್ ಕಾರಣ ನಮ ಬನ್ಪ ಯಾನ್ ಕಾರಣ ಮಾತ ಮಲ್ತೀನಿ ಕೃಷ್ಣ ಬಂತಾರ ನೋ ಸರ್ವ ಕಾರಣ ಕಾರಣ ಯಾನ್ ಮಾತ ಕಾರಣ ಕಾರಣ ಈಯತ್ ಅಂದ್ ಕೃಷ್ಣ ಪನ್ಪರ್ ಸೊ ಐಕೋಸ್ಕರ ಐತೆ ಅರ್ಜುನಾಗ ಒಂಜಿ ಡೌಟ್ ಬರ್ಕೊಂಡಿತ್ತ ಐತೆ ಕರ್ಮದ ಫಲನಿ ಅಂತ ತಿನ್ನೋಡ್ ಹಾಕೊಂಡತ್ತ ಕೃಷ್ಣ ಅಪ್ಪಂಡ ಈ ಎಂಕ್ ಸರಿಯಾದ ಪನ್ ಅರ್ಜುನ ಉವಾಚ ಜಾಯಸಿ ಚೇತ್ ಕರ್ಮಣಸ್ತೆ ಮತಾ ಬುದ್ಧಿ ಜನಾರ್ದನ ತಂ ಕಿಂ ಕರ್ಮಾಣಿ ಘೋರೆ ಮಾಂ ನಿಯೋಜಯಸಿ ಕೇಶವ ಕೇಶವ ಅಂತ ಎಂಚಿನ ಕೇಶವ ಪಂಡ ಕೇಶವ ಕೇಶಿ ರಾಜ ಕೊಂದವನು ಕೇಶಿನ್ ಕೆರ್ದಿನಾಯಿಗ ಕೇಶವ ಅದೇ ಕೃಷ್ಣ ಕೇಶವ ಅಂದ ಪನ್ಪನಮ ಕೇಶಿನ್ ಕೆರ್ದಿನಾಯಿಗ ಸೊ ಕೇಶಿ ಪಂಡನ ಎಂಚ ಕೇಶಿ ಇತ್ತ ಕೃಷ್ಣ ಭಗವಂತ ಕೇರಿಯರ್ ಅಂಚನೆ ಇತ್ತ ಅರ್ಜುನ ಪನ್ನೊಂದಲೆ ಅವು ಕೇಶಿಗೆ ಎಂಚ ಕೆರ್ತಾತ ಕೃಷ್ಣ ಅಂಚನೆ ಎನ್ನ ಡೌಟ್ ದ ರಾಕ್ಷಸುಲ್ ಎನ್ನ ತರೆಡ್ದು ಏನ್ಲ ಕೆರ್ದು ಬಿಡು ಸೊ ಹೀಸ್ ಪ್ರೇಯಿಂಗ್ ಟು ಕೃಷ್ಣ ಹೆಂಗ್ ದಾಲ ಗೊತ್ತಾಂದಿಜಿ ಏನ್ ಕನ್ಫ್ಯೂಸ್ಡ್ ಉಲ್ಲೆ ಕುಡವರ ಏನ್ ಕರ್ಮ ಮಲ್ಪುಡ ಕರ್ಮನ್ ಬುಡ್ದು ಬಿಡೋಡ ನಾಯ ಪಂಡ ಕರ್ಮ ಮಲ್ಪುಜಿಂದ ಫಲ ತಿಕ್ಕುಜಿ ಸೊ ಐ ಆಮ್ ಹ್ಯಾಪಿ ಕರ್ಮ ಮಲ್ತಂಡೆ ಹೆಂಗ್ ಫಲ ತಿಕ್ಕೊಂಡಾತ ಕೃಷ್ಣ ಕರ್ಮನೆ ಮಲ್ಪುಜಿ ಪಂಡ ಆತ್ಮ ಆಯ್ನೆಕ್ ಆತ್ಮ ಪಂಡ ಐಗ್ ದಾಲೊಂಜಿ ಕರ್ಮ ಬಂಧನ ಒಪ್ಪುಜಿ ಆತ್ಮಗ್ ಅಂದೀರ್ ಪನ್ಪಾರ ಅಪ್ಪಾಗಂಡ ನಾನ್ ದಾಯೇಗ ಒಂದು ಯುದ್ಧಡ್ ಕೆಲಸ ಮಲ್ಪೊಡು ನಂದಕೇನ್ ವ್ಯಾಮಿಶ್ರೇಣೇವ ವ್ಯಾಖ್ಯೇನ ಬುದ್ಧಿಂ ಮೋಹಯ ಶಿವ ಮೇ ತದ್ ಏಕಂ ವದ ನಿಶ್ಚಿತ್ಯ ಏನ ಶ್ರೇಯೋಹಂ ಅನುಪ್ಯಾಂ ಕೃಷ್ಣ ಅರ್ಜುನ ಮಲ್ಪ ಪನ್ಪೇರ್ ಏಕಂ ವದ ಕೃಷ್ಣ ಈ ಕನ್ಫ್ಯೂಸ್ ಮಾಡ್ಕೊಡ್ಚೆಂಕ್ ಫಸ್ಟ್ ಪಂಡ ನಮ್ಮ ಮಾತ ಆತ್ಮ ಹೋಗ್ಲ ಕರ್ಮ ಬಂಧನ ಒಪ್ಪುಜಿ ನೈನಂ ಚಿನ್ನಂತಿ ಶಸ್ತ್ರಾಣಿ ಅವ್ ಮಾತ ಪಂಡ ಇತ್ತೆ ಪನೊಂದುಲ್ಲ ಬೊಕ್ಕ ಪನೊಂದುಲ್ಲ ಈ ಅಂಕಲ್ ಕರ್ಮ ಮಲ್ಪೊಡು ಅಂಡ ಕರ್ಮ ತಮಿತ್ ಫಲ ಅಪೇಕ್ಷೆ ಒಪ್ಪರ ಬಲ್ಲಿ ಆ ಪಂಡ ಕರ್ಮ ಮಲ್ಪೊಡ ಕರ್ಮನ್ ಮಲ್ಪರ ಮಲ್ಪಂದೆ ಒಪ್ಪಡ ಖಾಲಿ ಜ್ಞಾನನ್ ಮಾತ್ರ ಆತ್ಮ ಪಂಪಿನ ಜ್ಞಾನ ಒಪ್ಪಂದ ಎಡ್ಡೆನ ಜ್ಞಾನ ತಿಕ್ ಧ್ಯಾನ ದಾಲ ಕರ್ಮ ಮಲ್ಪಂದೆ ಒಂಜಿ ನಮ್ಮಿತ್ ಧ್ಯಾನದಿಂದ ಅವಿ ಎಡ್ಡೆನ ಇಜ ಕೆಲಸ ಮಲ್ಪೊಡ ಕ್ವಶನ್ ಕೆನರ್ ಏಕಂ ವದ ಉಂದು ಅವು ಅಂದ್ ಪನೊರ್ಚಿ ಕೃಷ್ಣ ಮಾತೆಕ್ಲೆ ಈ ಆನ್ಸರ್ ಕೊರ್ತ ಅವು ಹೊಡ್ಚಿಂಗ್ ನಿಂಗ್ ಓವಾಂಡಲ ಒಂಜಿ ಪನ್ಲ ಅಂದ್ ಪನ್ಪೆರ್ ಏಕೋಸ್ಕರ ಕೃಷ್ಣ ನೆಕ್ಸ್ಟ್ ಎಂಚಿನ ಪನ್ಪರು ನಾಹಿ ಕಶ್ಚಿತ್ ಕ್ಷಣಮಪಿ ಜಾತು ತಿಷ್ಟತಿ ಅಕರ್ಮ ಕೃತ್ ಕಾರ್ಯತೆ ಹಿ ಅವಶ ಕರ್ಮ ಸರ್ವ ಪ್ರಕೃತಿ ಜೈರ್ಗುಣೈರ್ ಕೃಷ್ಣ ಪನ್ಪೆರ್ ಕರ್ಮ ಮಲ್ಪಂದೆ ಉಪ್ಪುನ ಅವು ಆಪ್ಷನೇ ಅತ್ ಏರ್ಲ ಪನ್ರೆ ಆಪುಜಿ ಅನ್ ಕರ್ಮನೇ ಮಲ್ಪುಜಿ ಅಂದ್ ಇವನ್ ನಿದ್ರೆ ಮಲ್ಪುನಲ್ಲ ಒಂಜಿ ಕರ್ಮನೆ ನಮ್ಮ ನಿದ್ರೆ ಮಲ್ತೊಂದಲ್ಲ ಬಟ್ ಆಕ್ಟಿವಿಟಿ ನಿದ್ರೆ ಮಲ್ಪುನಾಗ ಹಾರ್ಟ್ ಬೀಟ್ ಸ್ಟಾಪ್ ಆಪುಂಡ ಹಾರ್ಟ್ ಬೀಟ್ ಒಂದುಂಡು ರಕ್ತ ಸಂಚಾರ ಒಂದುಂಡು ಸೊ ಕರ್ಮ ಒಂದುಂಡು ನಮ್ಮ ದೇಹದೊಲೈ ಕೃಷ್ಣ ಐಕೋಸ್ಕರ ಒಂಜಿ ಕ್ಷಣಲ ಏರ್ಲ ಕರ್ಮ ಮಲ್ಪಂದೆ ಉಪ್ಪೆರ ಸಾಧ್ಯ ಇಜ್ಜಿ ಅಂದ್ ಕೃಷ್ಣ ಬಂದರ್ ಓಕೆ ನಾಹಿ ಕಶ್ಚಿತ್ ಕ್ಷಣಮಪಿ ಜಾತ್ ತಿಷ್ಟತಿ ಅಕರ್ಮ ಕೃತ್ ಯಾನ್ ಕೆಲಸ ಮಲ್ಪುಜಿ ಅಂತ ಪನ್ಪಿನ ಏರ್ಲೇಚಿ ಒಂದು ಕ್ಲಾಸ್ ಡೇರಾಂಡಲ ಉಲ್ಲೆರ ಯಾನ್ ಕೆಲಸನೇ ಮಲ್ಪುಜಿ ಅಂತ ಪನ್ಪಿನ ನಮ್ಮ ಪಂಡಲ ಅವು ಸತ್ಯ ಆತದ ಈಗ ನಮ್ಮ ದೇಹ ಕೆಲಸ ಮಲ್ತೊಂದುಂಡು ಉಲ್ಲೈ ಹಾರ್ಟ್ ಬೀಟ್ ತನ್ನತಿಗೆ ಒಂದುಂಡು ಕಣ್ಣು ದರೆಪ್ಪೆ ತನ್ನತಿಗೆ ಕ್ಲೋಸ್ ಒಂದುಂಡು ಕೆಲಸ ಒಂದುಂಡು
ನಮ್ಮ ಪಂಡ್ರ ಪೂಜಿ ಹಂಗ್ ಕೆಲಸನೇ ಮಲ್ಪುಜಿ ಅಂದ್ ಎಂಟಿ ಮೈಂಡ್ ಇಸ್ ಅ ಡೆವಿಲ್ಸ್ ವರ್ಕ್ಶಾಪ್. ನಮ್ಮ ಮನಸ್ಸನ್ನು ಖಾಲಿದಿಂದ ರಾಕ್ಷಸ ಅಲ್ಪ ಬದುಕುಲ್ವ. ಸೊ ಮನಸ್ಸು ಖಾಲಿ ದೀಪರ ಪೂಜಿತೆ ಮನಸ್ಸು ಖಾಲಿ ದೀಯರ ಬಲ್ಲಿ ಪಂಡ ಹೆಂಚಿನ ನಮ್ಮ ಕೆಲಸ ಮಲ್ಪೊಡು ರೈಟ್. ಅದಕ್ಕೋಸ್ಕರ ನಮ್ಮ ಕೆಲಸ ಮಲ್ತೊಂದುಲ್ಲ ಆಂಡ ಐಕ್ ಕಾರಣೇರು ಮೂಜಿ ಗುಣ ಸತ್ವ ರಜಸ್ ತಮಸ್ ಗುಣ. ಸತ್ವಡ್ ಬಂದಾಗ ನಮ್ಮ ಎಡ್ಡೆ ಕೆಲಸ ಮಲ್ಪ ರಜಗುಣಟ್, ಕಾಂಪಿಟಿಷನ್ ಲೆಕ್ಕ ಮಲ್ಪ ತಮಗುಣಟ್, ಫುಲ್ ಇಗ್ನೋರೆನ್ಸ್. ಇವನ್ ನಿದ್ರೆ ಬರ್ಪು ನಾವ್ ತಮಗುಣಟ್ ನಮ್ಮ ಆಫೀಸ್ಗೆ ಬೇಲೆಗೆ ಅವ್ ಮಾತ ಪೋಪ ರಜಗುಣಟ್ ಕಾಂಡ್ ಲಕ್ಕುನಾಗ ಸತ್ವಗುಣಟ್. ಸೊ ಮಾತ ಕೃಷ್ಣ ಬಂದ್ಪೇರೆ ಎವ್ರಿಥಿಂಗ್ ದಾದ ನಮ್ಮ ತೂವೊಂದುಲ್ಲ ಅವ್ ಮಾತ ಕೆಲಸ ಆ ಒಂದುಂಡು ಒಂಜಿ ಇತ್ತ ಮನುಷ್ಯನ್ ಬಿಡ್ಲೆ ಪುಚ್ಚೆ ನಾಯಿ ಒಂಜಿ ಒಂಜಿ ಇನ್ಸೆಕ್ಟ್ ಎಲ್ಯ ಇರ್ನ ಇಲ್ಲಾಗ ಒಂಜಿ ಸೊಳ್ಳೆ ಒಂಜಿ ಪಿಜಿನ್ ಅಂದಲ್ಲ ತೂಲೆ ಪಿಜಿಲ ಕೆಲಸ ಮಲ್ಪುಂಡು. ಒಂಜಿ ಉಮಿಲ್ ಅವಳ ಕೆಲಸ ಮಲ್ಪುಂಡು ರೈಟ್. ಈವನ್ ಒಂಜಿ ಪಕ್ಷಿ ಅವಳ ಕೆಲಸ ಮಲ್ಪುಂಡು, ಮನುಷ್ಯಲ ಕೆಲಸ ಮಲ್ಪುಂಡು, ಮಾತೆಲ್ಲ ಕೆಲಸ ಮಲ್ಪುಂಡು. ಒಂದು ಪ್ರಕೃತಿದ ನಿಯಮ ಅಂದ್ ಕೃಷ್ಣ ಮನ್ಪೇರ್. ಆಂಡ ಕೆಲಸ ಓ ಟೈಪ್ ದ ಮಲ್ಪೊಡುಗೆ ಕೆಲಸ ಮಲ್ಪೊಡಂದು ಮಾತ್ರೆಗ್ಲ ಗೊತ್ತು. ಆಂಡ ಸರಿ ಕೆಲಸ ತಪ್ಪು ಕೆಲಸ ಹಾಕ್ಲಿಕ್ಕೆ ಗೊತ್ತು. ಅದಕ್ಕೋಸ್ಕರ ಕೃಷ್ಣ ಮಲ್ಪ ಪಂಪೇರ ಕರ್ಮೇಂದ್ರಿಯಾಣಿ ಸಂಯಮ್ಯ ಯಾ ಅಸ್ತೆ ಮನಸಾ ಸ್ಮರಾನ್ ಇಂದ್ರಿಯಾತಾಮಿ ಮೂಢಾತ್ಮ ಮಿಥ್ಯಾಚಾರಸ ಉಚ್ಯತೆ. ಕೃಷ್ಣ ಬಂದ್ರೆ ಕರ್ಮೇಂದ್ರಿಯಾಣಿ ಸಂಯಮ್ಯ ನಮ್ಮ ಕರ್ಮೇಂದ್ರಿಯ ಬಹುಮಾತ ಕರ್ಮೇಂದ್ರಿಯ ಇವನ್ ಕಾರ್ ಕೈ ದಾದ ಉಂಡು ನಾಲಿಗೆ ಅವ್ ಮಾತ ಕರ್ಮೇಂದ್ರಿಯ ದಾಯಿಗ್ ಅವು ಕರ್ಮ ಮಲ್ತೊಂದುಂಡು ಕೆಲಸ ಮಲ್ತೊಂದುಂಡು. ಆಂಡ ಅವಿನ್ ಮಾತ ಒಂಜಿ ಸೆನ್ಸಸ್ ಕಂಟ್ರೋಲ್ ಮಲ್ಪುನೆ ನಮ್ಮ ಮನಸ್ಸು. ಅದಕ್ಕೋಸ್ಕರ ಕೃಷ್ಣ ಮುಲ್ಪ ಪನ್ಪೇರೆ ಕರ್ಮೇಂದ್ರಿಯಾಣಿ ಸಂಯಮ್ಯ ಯಾ ಅಸ್ತೆ ಮನಸಾ ಸ್ಮರಾನ್. ಏಪಲ ಎಂಚ ಪಂಡ ಕೆಲವು ಕರ್ಮೇಂದ್ರಿಯನ್ ಯೂಸ್ ಮಲ್ಪುಜೇರ್ ಪಂಡ ಅಕ್ಕಲ್ ಕೆಲಸ ಮಲ್ಪುಜೇರ್. ಕರ್ಮೇಂದ್ರಿಯನ್ ಯೂಸ್ ಮಲ್ಪುಜಿ ಪಂಡ ಅರ್ಥ ಎಂಚಿನ ಅಕ್ಕಲ ಕೆಬಿ ಇತ್ತದೆಲ್ಲ ಬೇತೆಕ್ಲ್ ಪನ್ನಕ್ಕೇನುಜೇರ್, ಬಾಯಿ ಇತ್ತದೆಲ್ಲ ಬೇತೆಕ್ಲೆಗ್ ಒಂದು ಪನ್ಪುಜೇರ್ ರಿಪೀಟ್ ಮಲ್ಪುಜೇರ್. ಮೋಸ್ಟ್ಲಿ ಹಿಮಾಲಯಡ್ ಕುಂಭಮೇಳ ನಮನ ಮಾತ ತೂಪ ಓ ಕೆಲಸ ಎಲ್ಲ ಮಲ್ಪುಜೇರ್ ಮನಿ ಪಂದಕ್ಕುಲೊಂದುಪ್ಪೇರ್. ಆಂಡ ಕೃಷ್ಣ ಬಂದ್ಪೇರ್ ಯಾ ಅಸ್ತೆ ಮನಸಾ ಸ್ಮರಾನ್ ಇಂದ್ರಿಯಾರ್ಥಾನ್ ವಿಮೂಢಾತ್ಮ. ಆಂಡ ಮನಸ್ಸು ಇಂದ್ರಿಯ ಭೋಗಕ್ಕೆ ಪೋಪುಂಡು. ಒಂಜಿ ಎಕ್ಸಾಂಪಲ್ ಕೊಪ್ಪೇರ್ ಮಂಗನ ಲೆಕ್ಕಗೆ. ಮಂಗ ಅಂಚನೆ ದಾಲ ಕುಂಟು ಪಾಡುಜಿ ಆರಾಮಡ್ ಒಂಜಿ ಜಾಗಟ್ ಕುಲೊಂದುಪ್ಪುಂಡು. ತನ್ನಾತಿಗೆ ತನ್ನ ಕೆಲಸ ಅವು ಮಲ್ತೊಂದುಪ್ಪುಂಡು ಮಂಗ. ಬೇತೆಕಲ್ ಪಂತಿನ ಬೊಡ್ಚಿ ಬೇತೆಕಲ್ ದಾದು ತೂ ಒಂದುಲ್ಲೆರ್ ಅವು ಮಾತ ಬೊಡ್ಚಿ ಆಕಲ್ನ ಒಂಜಿ ಕೆಲಸ ಆಕಲ್ ಮಲ್ತೊಂದುಲ್ಲೆರ್ ಎಡ್ಡೆಡ್. ಆಂಡ ಆ ಏಪಲ ಇಂದ್ರಿಯ ಭೋಗಕ್ಕೋಸ್ಕರ ಆ ಒಂಜಿ ಮಂಗನ ಆಲ್ಮೋಸ್ಟ್ 1 ಡಜನ್ ಗರ್ಲ್ ಫ್ರೆಂಡ್ ಉಪ್ಪ ಮಂಗಕ್. ಆಲ್ಮೋಸ್ಟ್ 1 ಡಜನ್ ಆತೊಂಜಿ ಇಂದ್ರಿಯ ಭೋಗ ಮಲ್ತೊಂದುಂಡು ಅವ್ ಮಂಗ. ಅಂಚನೆ ಕೃಷ್ಣ ಮಂಪೇರ ಅಕ್ಲೆ ಮಿಥ್ಯಾಚಾರಿ ಪಿದ ಹಿಡ್ದು ಎಡ್ಡೆ ಒಂಜಿ ಸಾಧು ಲೆಕ್ಕ ತೋಜೇರ್. ಆಂಡ ಉಲ ಹಿಡ್ದು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮಾತ್ಸರ್ಯ ಮಾತೊಪ್ಕೊಂಡು ದಾಯಿಗ್ ಇಂದ್ರಿಯ ಭೋಗ ಮಲ್ಪೆರ ಬೋಡಕ್ಲೆಕ್. ಅದಕ್ಕೋಸ್ಕರ ಕೃಷ್ಣ ಮನ್ಪೇರ ಮಿಥ್ಯಾಚಾರಸ ಉಚ್ಯತೆ ಅಂಚಿನ ಜನಕಲ್ ಮಿಥ್ಯಾಚಾರಿನಕಲ್. ಅವ್ವೇ ಕೃಷ್ಣ ಮನ್ಪೇರ ಎಂಚ ಪಂಡ ಅಕಲೇನ್ ಮಾತ ಬುಡ್ಲೆ. ಇನ್ ಅದರ್ ಹ್ಯಾಂಡ್ ಆನ್ ದ ಅದರ್ ಹ್ಯಾಂಡ್ ಅವನ್ ಬುಡ್ದು ಬೇತೆ ಜನಕ್ಕಲೆ ಏರ್ ಸರಿಯಾದ ಅಕ್ಕಲ್ನ ಡ್ಯೂಟಿ ನಕ್ಕಲ್ ಮಲ್ತೊಂದುಲ್ಲೆರ್. ಪ್ರಭುಪಾದ್ ಪನ್ಪೇರ್ ಮಿಥ್ಯಾಚಾರಿ ನಕ್ಕಲ್ ಎಡ್ಡೆ ಪಂಡ ಸಾಧುನ ಡ್ರೆಸ್ ಪಾಡ್ದು ಢೋಂಗಿ ಮಾತ ಮಲ್ಪುನಕ್ಲತೆ ಮಾತ ನಮ್ಮ ನ್ಯೂಸ್ ಮಾತ ತೂವೊಂದುಪ್ಪ. ಸಾಧುನ ಡ್ರೆಸ್ ಪಾಡುವೆರ್ ಬೊಡ್ಚಾಂದಿನ ಮಾತ ಮಲ್ಪೇರ್ ಡೋಂಗಿ ಪಂಡ ಇಂದ್ರಿಯ ಭೋಗ. ವೈ ದೇ ಆರ್ ಡೂಯಿಂಗ್ ಸಚ್ ಥಿಂಗ್ ದಾಯಿ ಮಲ್ತೊಂದುಲ್ಲೆರ್ ಇಂದ್ರಿಯ ಭೋಗ ಮಲ್ಪೆರ್. ಪಿದಾಯಿಡ್ ಜನಕ್ಕಲ್ ಸೊಸೈಟಿ ಕಾಂಡೆ ಮಾರ್ನಿಂಗ್ ಆನ್ ದ ಡೇ ಟೈಮ್ ಅಕ್ಲ್ ಎಡ್ಡೆ ಸಾಧು ಅಂದ್ ಆಂಡ ನೈಟ್ ರಾತ್ರಿ ಅನಾಗ ಇಂದ್ರಿಯ ಭೋಗ ಮಲ್ಪೇರ್. ಸೊ ಕೃಷ್ಣ ಪನ್ಪೇರ್ ಇವನ್ ಪ್ರಭುಪಾದ್ಲ ಪನ್ಪೇರ್ ಅಂಚಿನ ಒಂಜಿ ಜನಕ್ಕಲ್ ಎಡ್ದು ಎಡ್ಡೆ ಒಂಜಿ ರೋಡ್ ಸೈಡ್ ಅಡಿಪುನಾಯೆ ಏತೋ ಬೆಟರ್ ಅಂದ್ ಪ್ರಭುಪಾದ್ ಪನ್ಪೇರ್. ದಾಯಿಗ್ ಎಟ್ಲೀಸ್ಟ್ ಆಯ್ನ ಕೆಲಸನ ಅದು ಸರಿಯಾಂಡ ಮಲ್ತೊಂದುಲ್ಲ. ಎಂಕಲ್ ಸಾಧುನ್ ಡ್ರೆಸ್ ಪಾಡ್ದು ಬೊಡ್ಚಾಂದಿನ ಮಲ್ಪುನ ಹಿಡ್ದು ಎಡ್ಡೆ ರೋಡ್ ಸೈಡ್ ಅಡಿಪುನಾಯಿ ಏತೋ ಆವಲಿ ದಾಯಿಗ್
ಐ ಸರಿಯಾತಿನ ಕೆಲಸ ಅಂಡಲ ಮಲ್ತೊಂದುರ್ಲೆ ಅಯ್ಯಗ್ ಸೂಟ್ ಆತಿನ ಆಯ್ ಕೆಲಸ ಮಲ್ತೊಂದುರ್ಲೆ ಈ ಸಾಧುನ ಡ್ರೆಸ್ ಪಾಡೊಂದುಲ್ಲ ಅಂಡ್ ಸಾಧುನ ಕೆಲಸ ಮಲ್ತೊಂದಿಜ್ಜ ಅಂಚಾದಿ ಸಾಧು ಆಯರೆ ಫಿಟ್ ಇಜ್ಜ ಆಯ್ಕೋಸ್ಕರ ಕೃಷ್ಣದಾದ ಬಂದ್ರೆ ಮಿಥ್ಯಾಚಾರ ಸ್ವಚ್ಛತೆ. ಆನ್ ದ ಅದರ್ ಹ್ಯಾಂಡ್ ಏರ್ ಸರಿಯಾದ ತನ್ನ ಮನಸ್ಸನ್ನು ಕಂಟ್ರೋಲ್ ಮಾಡ್ತ ಓ ಇಂದ್ರಿಯಾಗ ಓ ಕೆಲಸ ಕೂಡ ಅವನ್ ಮಾತ ಮಲ್ತೊಂದು ತನ್ನ ಕೆಲಸನ್ನು ಭಗವಂತಗ ಅರ್ಪಣೆ ಮಲ್ತಂಡ ಅಕಲ ಒಂದು ಮಿಥ್ಯಾಚಾರ್ಯ ಹಿಡಿದು ಏತೋ ಆವಲಿ ಅಂದ್ ಕೃಷ್ಣ ಬಂದ್ಪೇರ್ ವಿತೌಟ್ ಅಟ್ಯಾಚ್ಡ್ ಈಸ್ ಫಾರ್ ಸುಪೀರಿಯರ್ ಅಂಚಿನಕ್ಕಲಿ ಏತೋ ಆವಲಿ ಅಂದ್ ಕೃಷ್ಣ ಬಂದ್ಪೇರ್. ಅದಕ್ಕೋಸ್ಕರ ನಮ್ಮ ದಾದೊಂಜಿ ಕೆಲಸ ಉಂಡು ಅವೆನ್ ನಮ್ಮ ಕರೆಕ್ಟ್ ಆದ್ ಮಲ್ಪೊಡು. ನಿಯತಂ ಕುರು ಕರ್ಮತ್ವಂ ಕರ್ಮ ಜಾಯೋ ಹಿ ಅಕರ್ಮಣಃ ಶರೀರ ಯತ್ರಾರ್ಪಿ ಚಾತೆ ನ ಪ್ರಸಿದ್ಧೆ ಅಕರ್ಮಣಃ. Perform your prescribed duty, for action is better than inaction. Karma jayo hi akarmana. ಕರ್ಮ ಮಲ್ಪುನ ಕರ್ಮ ಮಲ್ಪಂದೆ ಉಪ್ಪು ನಡೆದು ಏತು ಆವಲಿ ಕೆಲವರುಲ್ಲರಿ ಯಾನ್ ಕೆಲಸನೇ ಮಲ್ಪುಚಿ ಯಾನ್ ಇಡೀ ದಿನ ಚಾಂಟಿಂಗ್ ಮಲ್ಪು ಇಂಕ ದಾಲ ಕೆಲಸ ಇಚ್ಚಿ ನೋ ನಮ್ಮ ಡ್ಯೂಟಿನು ನಮ್ಮ ಮಲ್ತಾಯಿ ಬೊಕ್ಕ ಮಲ್ಪೋಡು ಆಯ್ತು ಒಟ್ಟಿಗೆ. ಕೆಲವ್ರ ಏನ್ ಮೇರ ಟೆಂಪಲ್ ಜಾಯಿನ್ ಮಾಡ ಆಯ್ತ ಬೊಕ್ಕ ದಾಲ ಕೆಲಸ ಇಚ್ಚಿ ನೋ ಕೆಲಸ ಮಲ್ಪೋಡು ಭಗವಂತಗೋಸ್ಕರ ಕೆಲಸ ಮಲ್ಪೋಡು. ಪ್ರಭುಪಾದ್ ಪಂತ್ ಪೆರುತುಲೆ ಕರ್ಮಿನಕ್ಕಲ ಭೌತಿಕ ಜಗತ್ತಡ ಆಸೆ ಉಪ್ಪುನಕ್ಕಲ ಇಡೀ ದಿನ 9 to 9 ಕೆಲಸ ಮಲ್ಪೇರತ್ತೆ ಕಾಂಡೆ 9 ಗಂಟೆ ಬತ್ತ ರಾತ್ರಿ 9 ಗಂಟೆ ಬತ್ತ. ಈವನ್ ಡಿವೋಟಿ ಟೆಂಪಲ್ ಇತ್ತುಂಡಲ ಆತೆ ಕೆಲಸ ಮಲ್ಪ ಐಟಿಡ್ದುಲ ಜಾಸ್ತಿ ಕೆಲಸ ಮಲ್ಪ. ಒಂಜಿ ಜನ ರಿಪೋರ್ಟರ್ ಆರಿತ್ತೇರ ಆರ್ ಪ್ರಭುಪಾದ ಬತ್ಕೆಂಡರ್ಗೆ ಪೊಣ್ಣು ರಿಪೋರ್ಟ್ ಅಲ್ಲಿ ಇತ್ತಲ್ಲ ಎನ್ನಿಕಲ ಬೋಡಾಂಡ ಯೂಟ್ಯೂಬ್ ಅವನ್ ಸರ್ಚ್ ಮಲ್ಪಲಿ ವಿಡಿಯೋ ಉಂಡು ಅಲ್ಲಿ ಬತ್ ತಿರ್ತುಕುಲ್ವಲ್ಲ ಪ್ರಭುಪಾದ್ ಇಂಚ ಮೈಕ್ ಕೊರ್ಪಲ್ಲ ಪ್ರಭುಪಾದ ಪನ್ಪಲ್ ಪ್ರಭುಪಾದ್ ಯು ಆರ್ ಇನ್ ISKCON ಇಂಟರ್ನ್ಯಾಷನಲ್ ಸೊಸೈಟಿ ಫಾರ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಅಂದ್ ಈ ಟೆಂಪಲ್ ಉಲ್ಲಾರತ್ತೆ ಈದಾದ ಕೆಲಸ ಮಲ್ಪರ್ಪಿ ಇದಾಯ್ದು ಡೊನೇಷನ್ ವರ್ಕ್ ಉಂಡತೆ ಐಟೆ ಇಂದು ಮಲ್ಪೊಲಿ ಇರ್ದಾದ ಕೆಲಸ ಮಲ್ಪಾರ. ಸೊ ಯು ಆರ್ ನಾಟ್ ವರ್ಕಿಂಗ್ ಪ್ರಭುಪಾದ್ ಅಂತ ಕೇನ್ಮಲ ಅಪ್ಪಾಗ ಪ್ರಭುಪಾದ್ ಪಂಪೇರ್ ಐ ಆಮ್ ವರ್ಕಿಂಗ್ ಮೋರ್ ದಾನ್ ಯು ಅಟ್ ದಿಸ್ ಏಜ್ ಆಫ್ 70 ಯಾರ್ ಪಂಪೇರ್ ಒಂದು ಒಂಜಿ ಎಲ್ಪ ವರ್ಷದ ಏಜ್ಡ್ ಇಡೀ ವಿಶ್ವನ್ ಮೂಜಿ ಮೂಜಿ ಕಂಟ್ರಿ ಒಂಜಿ ದಿನ ಟು ಮೂಜಿ ಕಂಟ್ರಿ ಪೋಪೇರ್ ಓ ಬಿಸ್ನೆಸ್ ಮನ್ ಪೋಪೇರ್ ಅವಳ ರೆಸ್ಟ್ ಮಲ್ಪರ ಟ್ರಿಪ್ ಮಲ್ಪರ ಪೋಪಿನ ಪ್ರಭುಪಾದ ವರ್ಲ್ಡ್ ಟ್ರಿಪ್ ಪೋಯ್ ಅಂಚ ಬಂಪಿನ ಹಿ ವೆಂಟ್ ಟು ಪ್ರೀಚ್ ಅಲ್ಪ ಪೋದರೆ ರೆಸ್ಟ್ ಪನ್ಪಿನ ಇಚ್ಚಿ ಮಾತ ಜನಕ್ಲೆ ಮೀಟ್ ಆವೋಡು ಮಾತ ಜನಕ್ಲೆ ಪನ್ನುಡು ಕೃಷ್ಣ ಕಾನ್ಶಿಯಸ್ ಬಗ್ಗೆ. ಇನಿ ನಮ್ಮ ಇಂಟರ್ನ್ಯಾಷನಲ್ ಸೊಸೈಟಿ ಫಾರ್ ಕೃಷ್ಣ ISKCON ಅಂದ್ ನಮ್ಮ ಮಲ್ಲಂ ಪುದಾರ್ ಪಾಡ್ವ ಅವು ದಾಯಿಗ್ ಅಂಚಾಂಡ್ ಬಿಕಾಸ್ ಪ್ರಭುಪಾದ್ ವರ್ಕ್ ಸೋ ಹಾರ್ಡ್. ಪ್ರಭುಪಾದ್ ಆತೊಂಜಿ ಕೆಲಸ ಮಲ್ತಾರ ಅಪ್ಪಾಗ ಪೋದು ನಮ್ಮ ಮಾಯಪೋಡು ಮಲ್ಲ ಸೆಂಟರ್ ತೂವಲಿ ಒಂಜಿ ಬೇತೆ ಬೇತೆ ಒಂಜಿ ಇಂಟೀರಿಯರ್ ಪ್ಲೇಸ್ ಇಡ್ಲ ISKCON ಪನ್ಪಿನ ಒಂಜಿ ಜಾಗ ಉಂಡು ರೈಟ್ ಪ್ರತಿ ಒಂಜಿ ಕೋಣೆಡ್ ಪೋತುಂಡು ದಾಯಿಗ್ ಬಿಕಾಸ್ ಆಫ್ ಹಿಮ್ ಆರ್ನ ಒಂಜಿ ಪರಿಶ್ರಮಗೋಸ್ಕರ ಐಕೋಸ್ಕರ ಪ್ರಭುಪಾದ್ ಪಂಪೆ ಐ ಆಮ್ ವರ್ಕಿಂಗ್ ಮೋರ್ ದಾನ್ ಯು. ಈ ಭೌತಿಕ ಆಸೆಗೋಸ್ಕರ ಒಂಜಿ ರಡ್ ಕೆಲಸ ಮಲ್ಪ 9 to 5 ಆಯ್ತಾ ಬೊಕ್ಕ ಬೋಡಾಂಡ ಎಕ್ಸ್ಟ್ರಾ ಟೈಮ್ ಮಲ್ಪೋಗ ಎಕ್ಸ್ಟ್ರಾ ಕಾಸ್ ತಿಕ್ಕೊಂಡು ಆಂಡ ನಮ ಐಕೋಸ್ಕರ ಆತ್ ಮಲ್ಪುನ ಡಿವೋಟೀಸ್ ವರ್ಕ್ ಮೋರ್ ದನ್ ಕರ್ಮೀಸ್ ಬಟ್ ಫಾರ್ ಹೂಮ್ ಏರೆಗೋಸ್ಕರ ಇಂದೇ ಭೋಗಕ್ಕೋಸ್ಕರನಾ ಭಗವಂತಗೋಸ್ಕರ. ಐಕೋಸ್ಕರ ಕೆಲವ್ರೇನ್ ಓ ಟೆಂಪಲ್ ಪಂಡ ಆರಾಮಡ್ ಜೆಪ್ಪುನ ತಿನ್ಪುನ ಜೆಪ್ಪುನ ಡೊನೇಷನ್ ಬರ್ಪುಂಡು ನೋ ಮಸ್ತ್ ಕೆಲಸ ಉಪ್ಪುಂಡು. ಐಕೋಸ್ಕರ ಗಡಿಗೋರ ಉಂದಾಪುಂಡಕ್ಲೆ ಡಿಹೈಡ್ರೇಷನ್ ಅವ್ ಮಾತಾಪುಂಡು ವೈ ಸೋ ಮಚ್ ವರ್ಕ್ ಆತ್ ಕೆಲಸ ಉಪ್ಪುಂಡು. ಇತ್ತ ಟೆಂಪಲ್ ಕನ್ಸ್ಟ್ರಕ್ಷನ್ ಆವೊಂದುಂಡು ಸೊ ಜನಕ್ಕೆಲ್ಲ ಓ ದಾಲ ಕೆಲಸ ಇಚ್ಲಿಕ್ ಲೈಕ್ ದಾ ಮನಿ ಪಂದೆ ಕುಲೋಡು ನೋ ಇಡೀ ದಿನ ಅಲ್ಪನಿಲ್ಲ ಮಾತ ಡಿವೋಟೀಸ್ ನಕಲ್ ಸಿಮೆಂಟ್ ಅಂಚಿ ಇಂಚಿ ಪಾಟ್ನ ಮಾತ ಅಕ್ಲೆ ಮಲ್ತೊಂದಿಲ್ಲ. ಸೊ ವಿ ಆರ್ ವರ್ಕಿಂಗ್ ಮೋರ್ ದ್ಯಾನ್ ಯು ಅಂತ ಪ್ರಭುಪಾದ್ ಪಂಪೇರ್. ಸೊ ಅದಕ್ಕೋಸ್ಕರ ಕೃಷ್ಣ ಪಂಪೇರ್ ಭಕ್ತಿ ಯೋಗಡ್ ಬತ್ತುಂಡಲ ಕೆಲವ್ರೇನ್ ಭಕ್ತಿ ಯೋಗ ಪಂಡ ಕೆಲಸ ಇಚ್ಚಿ ಅಂದ್ ಕೆಲಸ ಇಜ್ಜಿ ಅತ್ ಕೆಲಸನ್ನು ಭಗವಂತಗೋಸ್ಕರ ಮಲ್ಪುನ ಫಲನ್ನು ಭಗವಂತಗೋಸ್ಕರ ಕೊರ್ಪುನ ಅವು ಭಕ್ತಿ ಯೋಗ ಅಂದ್ ಪನ್ಪುನ್ ನಮ
ಐಕೋಸ್ಕರ ಆಕ್ಷನ್ ಇಸ್ ಬೆಟರ್ ದನ್ ಇನ್ ಆಕ್ಷನ್. ಕೃಷ್ಣ ಪನ್ಪರ್ ಕೆಲಸ ಮಲ್ಪಂದೆ ಉಪ್ಪುನ ಅವು ಸರಿ ಆಗ್ತದೆ. ದಾಯಪಂಡ ಕೆಲಸ ಮಲ್ಪಂದೆ ಉಪ್ಪುನೆಕ್ ಒಂಜಿ ಜನ ಸಾಧಾರಣ ಜನಲ ಕೆಲಸ ಮಲ್ಪಂದೆ ಉಪ್ಪರ ಸಾಧ್ಯ ಇಜ್ಜಿ ಮಾತರ್ಲ ಕೆಲಸ ಮಲ್ಪೇರು. ಅಟ್ಲೀಸ್ಟ್ ನಮ್ಮ ದೇಹನ್ ಸರಿಯಾದ ದಿಯರೆ ನಮ್ಮ ಕೆಲಸ ಮಲ್ಪೊಡತೆ. ದುಂಬುದ ಜನಕ್ಕೆ ಲೆಂಚೆತ್ತಾರೆ ಗದ್ದೆಡು ಮಾತ ಕೆಲಸ ಮಲ್ತಂದಿತ್ತಾರೆ. 100 years ಆಂಡಲ ಗಟ್ಟಿ ಇತ್ತು ನಿತ್ತೆ ಚೂರ್ ಒಂಜಿ ಸಿಮೆಂಟ್ ದ ಬ್ಯಾಗ್ ಒಯ್ತೊಂದು ಮಿತ್ತು ಪೋಂಡ ಆಂಡ್ ನೆಕ್ಸ್ಟ್ ದಿನ ಜಪ್ಪು ನಾನು ಡೈರೆಕ್ಟ್ ಆಪುಜಿ ಕೆಲಸ. ಲೈಕ್ ಸೋ ವೀಕ್. ಕಲಿಯುಗದ ಜನಕ್ಕಲ್ ಮಸ್ತ್ ವೀಕ್. ಆಸ್ ಕಲಿಯುಗ ಪ್ರೋಗ್ರೆಸ್, ಕಲಿಯುಗ ಜಾಸ್ತಿ ಅನ್ನಗ ನಮ್ಮ ವೀಕ್ ಆಪ. ಸೊ ಐಕೋಸ್ಕರ ಈವನ್ ನಮ್ಮ ದೇಹನ್ ಮೇಂಟೈನ್ ಮಲ್ಪರೆ ನಮ್ಮ ಕೆಲಸ ಮಲ್ಪೊಡ ಹಾಕೊಂಡು ಐಕೋಸ್ಕರ ಆಂಡ ಓ ಟೈಪ್ ದ ಕೆಲಸ ಮಲ್ಪೊಡು ಆಸ್ ಅ ಸ್ಯಾಕ್ರಿಫೈಸ್ ಫಾರ್ ಲಾರ್ಡ್ ವಿಷ್ಣು. ಭಗವಂತಗೋಸ್ಕರ ಕೆಲಸ ಮಲ್ಪೊಡು. ಪ್ರಿಸ್ಕ್ರೈಬ್ ಡ್ಯೂಟಿ ನಮ್ಮ ಸರಿಯಾತಿನ ಕಾರ್ಯನ್ನ ಭಗವಂತಗೋಸ್ಕರ ಮಲ್ತಂಡ ದಟ್ ಈಸ್ ಕಾಲ್ಡ್ ಸ್ಯಾಟಿಸ್ಫ್ಯಾಕ್ಷನ್. ಭಗವಂತನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್. ಕರ್ಮಿನಕ್ಕಲ್ ಅಕ್ಕಲ್ನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಗೋಸ್ಕರ ಮಲ್ಪೇರ್. ಡಿವೋಟಿನ ಅಕ್ಕಲ್ ಭಗವಂತನ ಸ್ಯಾಟಿಸ್ಫ್ಯಾಕ್ಷನ್ ಗೋಸ್ಕರ ಮಲ್ಪೇರ್. ಅಂಡ್ ಇನ್ ದಟ್ ವೇ ಯು ವಿಲ್ ಆಲ್ವೇಸ್ ರಿಮೇನ್ ಫ್ರೀ ಫ್ರಮ್ ಆಲ್ ಬಾಂಡೇಜ್. ಪಲ ನಮ ಮುಕ್ತ ಅಪ್ಪ. ಐಕೋಸ್ಕರ ನೆಕ್ಸ್ಟ್ ಕೃಷ್ಣ ಪನ್ಪೇರ್ ಮುಲ್ಪ and the devotees who are Lord are released from all kinds of sin. ಭಕ್ತನಕಲ್ ಮಾತವಂಚಿ ಪಾಪಡ್ದು ಮುಕ್ತ ಆಪರ್ಗೆ. They eat food only offered first for the sacrifice. ಪ್ರಸಾದ ಇತ ಪ್ರಸಾದ ಪಂಡ ಇಂಚಿನ ಏರಾಂಡಲ ಪನ್ಪರ ಹ್ಯಾಂಡ್ ರೈಸ್ ಮಲ್ಪುಲೆ. ಪ್ರಸಾದ ಪಂಡ ಇಂಚಿನೆ ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ದೇವರಿಗೆ ಅರ್ಪಣೆ ಮಲ್ತಿನ ಪ್ರತಿ ಒಂಜಿ ಚೀಸಲ ಪ್ರಸಾದ ಆಪುಂಡು. ಅರ್ಪಣೆ ಮಲ್ಪ ಇನ್ನ ನಮ್ಮ ಮನಸ್ಸು ಅಟಿಲ್ ಮಲ್ತಂಡ ಅವು ಅರ್ಪಣೆ ಮಲ್ಪ ಅವಲ ಪ್ರಸಾದನೆ ಮಾತಾಜಿ. ಪ್ರಸಾದ ಆಪುಂಡು. ಮೋರ್ ಸ್ಪೆಸಿಫಿಕ್ ಸುರೇಖಾ ಮಾತಾಜಿ ದಾದಾಪುಂಡು ಪ್ರಸಾದ ತಿಂಡ ದಾದಾಪುಂಡು. ನಾರ್ಮಲ್ ಫುಡ್ ಬೊಕ ಪ್ರಸಾದ ಪ್ರಸಾದ ನಂಗೆ ದೇವರ ಭಕ್ತಿ ಬರ್ಬೋದು. ಸಾತ್ವಿಕ ನಮ್ಮ ಜೀವನ ನಮ್ಮ ದೇವರಿಗೆ ಆಹಾರ ಪ್ರಸಾದ. ಓಕೆ ಬೇತೆ ಸವಿತಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಅವು ಪಂಡ ಭಗವಂತನ ಭಕ್ತೇರ್ ಪಂಡ ಯಜ್ಞದ ಶೇಷ ಪಂಡ ಭಗವಂತಗ ಅರ್ಪಣೆ ಮಲ್ತಿನ ತಿನ್ಪೇರು. ಸೊ ಕಲ್ಲಿಗೂ ಓಲ ಪಾಪದಾಗುಂಟು. ನಮ್ಮ ಭಗವಂತಗ ಅರ್ಪಣೆ ಮಲ್ಪಂದ ತಿಂದ ಅವು ನಮ್ಗೆ ಪಾಪದಾಗೋಣ ಅಂತ. ಪಾಪತಾಗುಚಿ. ವೆರಿ ಗುಡ್. ಚಂದ್ರಶೇಖರ್ ಪ್ರಭು. ಹರೇ ಕೃಷ್ಣ ಮಾತಾಜಿ. ಮಾತಾಜಿ ಇಂದು ದೇವರಿಗೆ ಅರ್ಪಣೆ ಮಾಡ್ತೀವಿ ನಾವು. ದೇವರನ್ನ ಸಲೈವ ಐಕ್ ತಾಗದೊಪ್ಪುಂಡು. ಸೊ ಅವು ಪ್ರಸಾದ ಆಪುಂಡು. ವೆರಿ ಗುಡ್. ದೇವರನ್ನ ಸಲೈವ ಅದೇ ഞാനൊന്നെനിക്കേನು ಎಂಚ ಪಂಡ ಒಂಜಿ ಮಾತಾಜಿ ಯಾರ್ ಕ್ಲಾಸ್ ಕೊರೊಂದು ಉತ್ತೆಂದು ಆರ್ಕೇನ್ವೇರ್ ಪ್ರಸಾದ ಪಂಡದಾದ ಮಾತೆಲ್ಲ ಮಾತ ಆನ್ಸರ್ ಕೊರ್ಪೆ ಲಾಸ್ಟ್ ಗಾರ ಪನ್ಪೇರ್ ದೇವೇರ್ನ ಉಚ್ಚಿಷ್ಟ ಐಟುಂಡು. ಅವು ಖಾಲಿ ಡಿವೋಟೀಸ್ ಮಾತ್ರ ಅರ್ಥ ಮಲ್ಪರ ಸಾಧ್ಯ ಉಂಟು. ನಾನ್ ಡಿವೋಟೀಸ್ಗೆ ಅಕ್ಲೆನ್ನರ್ ಅವು ಎಂಚಿನ ಅರ್ಧ ಗಂಟೆ ಫ್ರಿಜ್ ದೀತಿ ಲೆಕ್ಕ ಭಗವಂತನ ಎದುರು 10 ನಿಮಿಷ ದೀಪುನ ಬೊಕ್ಕ ದೆತ್ ತಿನ್ಪುನ ನಾವು ಅಂಚೆ ಇಚ್ಚಿ ಕೆಲವರೆನ್ವೇರ್ ಪ್ರಸಾದ ಕುಕಿಂಗ್ ಮಲ್ಪುನ ಆಂಡ್ ಪೋದು ಪ್ರಸಾದ ದೀಲೆ ಮಾರೆ ಭಗವಂತನ ಎದ್ದು ದೀಲೆ ಪೋಲೆ ಇಕ್ಕೊಂಚಿ ತುಳಸಿ ದೈದೆ ಪಾಡ್ಲೆ ಆಂಡ್ ಪೋದ್ ದೀಲೆ ಅಲ್ಪ ಅಂಡ 10 ನಿಮಿಷ ಅಂಡ 5 ನಿಮಿಷ ಅಂಡ್ ಬಡ ಒಂದುಂಡಪ್ಪ 5 ನಿಮಿಷ ಏತ್ ಟೈಮ್ 5 ನಿಮಿಷ ಆಂಡತೆ ಯಾವ ದೆಪ್ಪುಗ ನಮ್ಮ ಪ್ರಸಾದ ಅಂಚ ಭಗವಂತ ತಿಂದರ ಇಜ್ಜರ ಅರೆ ಅವು ಬೇಗ ತಿನ್ಲೆ ಭಗವಂತ ಇಂಚಿನ ಏತ್ ಟೈಮ್ ದೆಪ್ಪುನಿ ಬೇಗ ಬೇಗ ತಿನ್ಲೆ ನಮಕ್ ಬಡ ಒಂದುಂಡು 7 ಗಂಟೆ ಅಂಡ್ ಎಂಕ್ ಆಫೀಸ್ಗೆ ಪೋಯರ ಉಂಡು ಬುತ್ತಿಡ್ ಪಾಡೋಡು ಈರ್ ಬೇಗ ತಿನ್ಲೆ ಭಗವಂತ ನಮ್ಮ ಅಂಚ ಬೇಗ ಬೇಗ ತಿನ್ಲೆ. ಸೊ ನಮ್ಮ ಪ್ರಸಾದ ಅಂಚ ಹಾಕೊಂಡು ಡೈಲಿ ನಿಜ ಪನ್ಲೆ ಅದೇ ಕಾಂಡೆ ಲೇಟ್ ಆಂಡ್ ಅಂಚಾಂಡ್ ಇಂಚಾಂಡ್. ಸೊ ನಮ್ಮ ಅಂಚ ಮಲ್ಪ ರೈಟ್ ಆಂಡ ಡಿವೋಟೀಸ್ ಮಾತ ಗೊತ್ತಾಪುಂಡು ಭಗವಂತ ನಮ್ಮ ಏತ್ ಟೈಮ್ಗೆ ತನ್ನ ಕೆಲವರು ಫ್ರೂಟ್ ದೀಪರ್ ಇಡೀ ಫ್ರೂಟ್ ದೀಪರ್ ಏನೇಂಡೆ ದಾಯಿಗ್ ಇಡೀದ್ ಫ್ರೂಟ್ ದಾಯಿ ಕಟ್ ಮಲ್ತು ದೀಲೆ ಭಗವಂತ ತಿನ್ರೆ ಇಜ್ಜ
ಇಜಿ ಹಾಳಾಪುಂಡತ ಓಕೆ ಫ್ರಿಡ್ಜ್ ಹಿಡ್ದಿಲ್ಲ ಅಜ್ಜಪ್ಪ ಏರ್ ತಿನ್ಪೇರ್ ಭಗವಂತಗೋಸ್ಕರ ಕಣಯಿ ಇಡೀ ದೆಪ್ಪುಗಲ್ಪ ದೀಕ ಬೊಕ ಭಗವಂತ ಎಂಚ ತಿನ್ಪುನು ಆರೆದೆ ತಿನ್ನಾಡು ಸೊ ಅಂಚ ಅಪ್ಪುಜಿ ನಮ್ಮ ಫ್ರೂಟ್ಸ್ ದಿನಾಗ ಮಾತ ಕಟ್ ಮಲ್ತ್ ಸ್ಲೈಸ್ ಮಲ್ತ್ ನಮ್ಮ ಎಂಚ ತಿನ್ಪ ನಾರ್ಮಲ್ ಮನುಷ್ಯ ಎಂಚ ತಿನ್ಪ ಎಕ್ಸಾಕ್ಟ್ಲಿ ಅಂಚನೆ ಕೊಡ್ ಭಗವಂತಕ್ ದೀಪುನ ಕೆಲವು ದೀಪರ್ ನಮ್ಮ ತೂತ ಮ್ಯಾಂಗ್ಳೂರು ಜಾಸ್ತಿ ನಮ್ಮ ಒಂದು ಪರಂದ್ ಬೊಕ ಕಾಯಿ ಭಗವಂತ ದೀಪ ಅಲ್ಪ ಪರಂದ್ಗ್ ಅಲ್ಪ ಪಂಡ ಜಾಸ್ತಿ ಜನ ಒಪ್ಪರ್ ಪರಂದ್ ಕಾಯಿ ಕೊರ್ಪುನ ಅಕ್ಲ ಅಂಚಾದ್ ಅಕ್ಲ್ ಜಾಸ್ತಿ ಒಂದು ಮಲ್ಪುಜರ್ ಆಂಡ ದೀಪುನ ಒಂದು ಕ್ರಮ ಅವ್ ದಾದ ಕಾಯಿ ಉಂಡು ತೆಂಗಿನಕಾಯಿ ಐಟ್ ದಾದಂಚ ಸ್ವೀಟ್ ಮಲ್ಪೊಡು ಐತ ಬೊಕ್ಕ ದಾದ ಪರಂದ್ ಉಪ್ಪುಂಡತ ಅವನ್ ಫುಲ್ ಪೀಲ್ ಮಲ್ತ್ ಮಾತ ಪೀಲ್ ಮಲ್ತ್ ಚಾಪ್ ಮಲ್ತ್ ಭಗವಂತ ದೀವೋಡು ದಟ್ ಈಸ್ ದ ವೇ ಭಗವಂತ ದೀಪುನ ಇಜಿಂಡ ಫುಲ್ ಬನಾನನ್ ಐತ ಒಂಚಿ ಚೋಳಿನ್ ಮಾತದೆತ್ತು ದಿಯೋಡು ಅಲ್ಪ ಸೊ ಇನ್ ದಟ್ ವೇ ವಿ ಶುಡ್ ಕೀಪ್ ಪ್ರಸಾದ್ ಅಂಚ ದಿವೋಡು ನಮ್ಮ ಭಗವಂತಕ್ ಐತ ಮಿತ್ತು ತುಳಸಿದ ಇರೆನ್ ಪಾಡು ಇತ್ತ ಪರ್ಂದ್ ಕಾಯಿ ಕೊರ್ಪೆರ್ ಐತ ಮಿತ್ತು ತುಳಸಿಲೇಜಿ ದಾಲೇಜಿ ಇಂಚನೆ ದೀಪುನ ದೆಪ್ಪುತ್ ಕೊರ್ಪುನ ಅಂಚಾತ್ ಕರೆಕ್ಟ್ ಆದ್ ಕ್ರಮಡ್ ಮಲ್ಪೊಡು ನಮ್ಮ ಅಟ್ಲೀಸ್ಟ್ ಅಲ್ಪ ದೇವಸ್ಥಾನಡ್ ನಮ್ಮ ಪಂಡ್ರ ಪೂಜೆ ಅಂಚ ಮಲ್ಪೊಲಿ ಇಂಚ ಮಲ್ಪೊಲಿ ಅಟ್ಲೀಸ್ಟ್ ಇಲ್ಲಡ್ ನಮ್ಮ ಮಲ್ಪೊಲಿ ದೇವಸ್ಥಾನ ಬಿಡ್ಲಿ ಐತೆ ಕ್ರಮ ಅತ್ತಂಡ್ ಬೇತೆ ಚೇಂಜ್ ಮಲ್ಪರನೆ ಆ ಬಂದವ್ ಆಂಡ ಇಲ್ಲಡ್ ಅಟ್ಲೀಸ್ಟ್ ನಮ್ಮ ಸರಿಯಾದ ಅಟ್ಲೀಸ್ಟ್ ದಿನಕ್ ಒಂಜಿ ಎಲ್ಲಿಯ ಸ್ವೀಟ್ ಡಿಶ್ ಆಂಡಲ ಮಲ್ಪೊಲಿ ಭಗವಂತ ಸೊ ಬಿಕಾಸ್ ಅವ್ರ ನಿಯಮ ಮಾತೆಲ್ಲ ತಿನ್ಪೇರ ಐಕೋಸ್ಕರ ಎಲ್ಲಿಯ ಪಂಡ ಒಂಜಿ ಬೌಲ್ ಆಪುನಟ್ ಆತ್ ಮಲ್ಪೊಲಿ ಸೊ ನಮ್ಮ ಎಂಚ ನಮ್ಮ ರೂಟೀನ್ ಎಂಚ ಪುಣ ಅಂಚನೆ ಭಗವಂತನ ರೂಟೀನ್ ಆವೋಡು ಐಕೋಸ್ಕರ ಕೃಷ್ಣ ಮನ್ಪೇರು ಓ ಆಹಾರ ನಮ್ಮ ತಿನ್ಪುವ ಅವನ್ ಫಸ್ಟ್ ಸಾತ್ವಿಕ ಆಹಾರ ಮಾತ್ರ ನೀರುಳ್ಳಿ ಬೆಳ್ಳುಳ್ಳಿ ಪುನಃ ಇಜ್ಜಿ ಪಂಡ ಆಲ್ರೆಡಿ ನಮಗ್ ಗೊತ್ತುಪ್ಪು ಸ್ಟೋರಿ ನೀರುಳ್ಳಿ ಬೆಳ್ಳುಳ್ಳಿ ಪಂಡ ರಾಹು ಕೇತು ಅಕಲ್ನ ಬ್ಲಡ್ ಒಂಜಿ ಬ್ಲಡ್ ಒಂಜಿ ಬೋನ್ ಸೊ ಅಂಚ ಅವನ್ ದೀಪುಜರ್ ಭಗವಂತಾಗ ಮಾಂಸದ ಪ್ರಕಾರನೆ ನೀರುಳ್ಳಿ ಬೆಳ್ಳುಳ್ಳಿ ಪಂಡ ಆಲ್ಮೋಸ್ಟ್ ಮಾಂಸನ ಓಕೆ ಅವನ್ ದೀಪುಜರ್ ಅವನ್ ಯೂಸ್ ಮಲ್ಪಂದಿನ ದಾದ ಮಾತೊಂಡು ಅವನ್ ಭಗವಂತಗ ದೀದ್ ನಮ್ಮ ದೆತ್ತೊನೊಲಿ ಇವನ್ ನೀರ್ ಆತ ಮಾತ ಬುಡ್ಚಿ ನೀರ್ ನಮ್ಮ ಎಂಕ್ ಇಲ್ಲಾಡಿ ಇರ್ಲಿ ಇಜ್ಜೆರ್ ಇಲ್ಲದಕ್ಕಲ್ ತುಂಡು ಅಂಚಿನ ಚಾಪುಂಡು ಅಕ್ಕ ಗುಡ್ಪುಜೇರು ಪಂಡ ನೋ ವರೀಸ್ ನೀರ್ ದಾದೊಂಡು ಎಡ್ಡೆ ಎತ್ತಿನ ಲೋಟ ಈರ ದೆಂಗದಿಲ್ಲ ಇಲ್ಲದಕ್ಕಲ್ ಗುಡ್ಪುಜೇರು ಇಲ್ಲ ಒಂಜಿ ಬ್ಯಾಗ್ ದೆಂಗದಿಲ್ಲ ಒಂಜಿ ಲೋಟ ಅವನ್ ಐತೆ ಲೋಟನ್ನು ಇರ್ ನೀರ್ ಪಾಡ್ದು ಭಗವಂತಗ ಒಂಜಿ ತುಳಸಿದ ಇರನ್ ಪಾಡ್ದು ಕೊರ್ಲೆ ಅವು ನೀರನ್ನ ಮಿಕ್ಸ್ ಮಲ್ತು ಬಿಡ್ಲೆ ಮಾತ ನೀರ್ದೊಟ್ಟಿಗೆ ಬೊಕ್ಕ ತುಳಸಿ ನೀರ್ ತಿಂದು ಬಿಡ್ಲೆ ಅವನ್ ಓಕೆ ಅಂಚ ಬೇತೆಕ್ಲೆಗ್ ಗೊತ್ತಾಪುಜಿ ಇರೆಗ್ಲ ಗೊತ್ತಾಪುಂಡು ಒಂದು ಪ್ರಸಾದ ಅಂತ ನೀರ್ ಮಾತೆಕ್ಲ ಯೂಸ್ ಮಲ್ಪ ರೈಟ್ ಪರ್ರೆ ಕುಕಿಂಗ್ ಮಲ್ಪರ ಮಾತ ಐಟೊಟ್ಟಿಗೆ ಪಾಡ್ದು ಬಿಡ್ಲೆ ಮಾತ ಪ್ರಸಾದನೆ ಹಾಕೊಂಡು ಸೊ ಡಿವೋಟೀಸ್ ಚತುರ ಸೈ ಕೃಷ್ಣ ಭಕ್ತ ಸೈ ಚತುರ ನಮ್ಮ ಇಂಟೆಲಿಜೆಂಟ್ ಆವಡೆ ಎಂಚ ಮಾತಾರೆಲ್ಲ ಗೊತ್ತಾವದೆ ನಮ್ಮ ಮಕ್ಳಿಗೆ ಕೃಷ್ಣ ಎಂಚ ಕೊರಲಿ ಅಂತ ಸೊ ಅಂಚ ನಮ್ಮ ಭಗವಂತಂಗ್ ಬೇತಕ್ಲೆ ಕೊರಲಿ ಸೊ ಮುಲ್ಪ ಕೃಷ್ಣ ಬಂದ್ಪೇರೆ ಓವೆನ್ ಆಹಾರನ ನಮ್ಮ ಇಂದ್ರಿಯ ಭೋಗಕ್ಕೋಸ್ಕರ ತಿನ್ಪ ಮತ್ತೆ ಕೇಕ್ ಅಂಚನ ಮತ್ತ ಕಣಪ ನಮ್ಮ ಇಂದ್ರಿಯ ಭೋಗ ಅಲ್ಪ ಪಾಪ ಬರ್ಪುಂಡು ಪಿಜ್ಜಾ ಬರ್ಗರ್ ఒక ఈవెన్ అన్నల భగవంతగా ఆఫర్ మల్పందిన అన్న నమ తిన్నుండ పాపన అందు కృష్ణ మల్ప పంపారు అయితే ఒక అన్నాద్భవతి భూతాని పర్జన్యాదన్న సంభవ యజ్ఞాద్భవతి పర్జన్యో యజ్ఞ కర్మ సముద్భవం ನಮ್ಮ ಮಾತ ಮುಲ್ಪೊಪ್ಪುನ ಕಾರಣ ಎಂಚಿನ ನಮ್ಮದು ಇನ್ನೊಲ ತಿನ್ಪ ರೈಟ್ ಶಕ್ತಿ ಒಲ್ಪಡ್ದು ಬರೋಂದುಂಡು ಈತ ಮಾತ ನಮಕ್ ಏಕಾದಶಿ ದಿನ ಗೊತ್ತಾಪುಂಡು ಏತು ಶಕ್ತಿ ಉಂಡು ನಮ್ಮ ಒಲ್ಲೆ ಅಂದು ನಿರ್ಜಲ ಮಲ್ಪುನ ಹಾಕ್ಲೆಕ್ ರಾತ್ರಿ ಅನಾಗ ದಾಲೇಜಿ ಅಯ್ಯೋ ಬೂಂಡ ಯಾವ ಬೆಡ್ ಅಂದಾಪುಂಡು ಸೊ ನಮಕ್ ಶಕ್ತಿ ಬರ್ಪುಂಡ ತಿನ್ಪುನಡ್ದು ರೈಟ್ ಕೃಷ್ಣ ಗೊತ್ತುಂಡ ಕೃಷ್ಣ ಅಂತಾರೆ ಅನ್ನಾದ್ಭವತಿ ಭೂತಾನಿ ಮಾತ ಜೀವಭೂತ ಅನ್ನಡ್ ತಿನ್ಪುನೆಟ್ ಉರ್ಲೆರ್ ಸ್ಪೆಷಲಿ ಇಂಡಿಯನ್ಸ್ ನಕ್ ಪರ್ಜನ್ಯಾದ್ ಅನ್ನ ಸಂಭವ ಆಣ ಒಂದು ಅನ್ನ ಬರ್ರ ಕಾರಣವು ಬರ್ಸ ಕರೆಕ್ಟ್ ಟೈಮ್ ಇಡ್ ಬರ್ಸ ಬತ್ತಂಡ ಎಡ್ಡೆ ಕ್ರಾಪ್ಸ್ ಹಾಪುಂಡು ಐತ ಬೊಕ್ಕ ಒಂದು ಬರ್ಸ ಇಂಚ ಬರ್ರ ಸಾಧ್ಯ ಉಂಡು ಸೈಂಟಿಫಿಕಲಿ ನಮ್ಮ ತಗೊಂಡ ಅವು ಯಜ್ಞರ್ದು ಬರೋಂದುಂಡು ಯಜ್ಞದ ದಾದೊಂಜಿ ಆಹುತಿ ನಮ್ಮ ಪಾಡುವ ದೇವತೆನಕಲ್ ಖುಷಿ ಹಾಪುಂಡು ಇಂದ್ರ ಬರ್ಸ ಕೊರ್ಪೇರ್ ನಮಕ್ ವೇದಿಕ್ ಸೈನ್ಸ್ ಅಂಚುಂಡು ವೇದಶಾಸ್ತ್ರ ಈವನ್ ನಮ್ಮ ಸೈಂಟಿಫಿಕಲಿ ತುಂಡ ನಮ್ಮ ಯಜ್ಞ ಮಲ್ಪುನಾಗ ಲೇಯರ್ಸ್ ಪೊಗೆತ್ತ ಲೇಯರ್ಸ್ ಮಿತ್ತು ಪೋದು ಅಲ್ಪ ಕ್ಲೌಡ್ಸ್ ದಾದೊಂಡು ಇಂದು MRPL ದ ಬೊಕ್ಕ ನಮ್ಮ ಉಂದೆತ್ತ ಇಂಡಸ್ಟ್ರಿಯಲ್ ಪೊಗೆ
ಅವು ಕೆಮಿಕಲ್ ಅವು ಐಟ್ ಬರ್ಸ ಬರ್ಪುಜ್ ಆಂಡ ಯಜ್ಞ ಮಲ್ತಿನ ದಾದೊಂಜಿ ಉಂಡು ನಮ್ಮ ದಿನೊಲ ತೂ ಮಲ್ಪರೆ ಐಕ್ ಮಾತ ದಾದೊಂಜಿ ಪೊಗೆ ಪೋಪುಂಡು ಅವು ಮೋಡ ಆದ್ ಅವು ಅವೆಡ್ದು ನಮಕ್ ನೀರ್ ಬರ್ಪುಂಡು. ಸೊ ಯಜ್ಞ ಆನಂದ್ ಯಜ್ಞ ಎಂಚ ಮಲ್ಪೊಡು ದಾದ ಮಲ್ಪೊಡು ಅವು ಒಲ್ಪ ಬರತ್ತಂಡೆ ಅವು ಪ್ರಿಸ್ಕ್ರೈಬ್ಡ್ ಡ್ಯೂಟೀಸ್ ನಮ್ಮ ಮಲ್ಪುನ ಒಂಜಿ ಕರ್ತವ್ಯನ್ ಮಲ್ಪುನಾಗ ನಮಗ್ ದಾದೊಂಜಿ ತಿಕ್ಕೊಂಡು ಐಟ್ ಹಿಡ್ದು ನಮ್ಮ ಯಜ್ಞನ್ ಮಲ್ಪುನ ಐಕೋಸ್ಕರ ಕೃಷ್ಣ ದುಂಬು ಪನ್ಪೆರ ಅವು ಕರೆಕ್ಟ್ ಆತಿನ ಡ್ಯೂಟಿ ಓಲ್ ಬರತ್ತಂಡು ಅವು ವೇದಡ್ ಶಾಸ್ತ್ರಡ್ ಬರತ್ತಂಡ ಆಂಡ ಅವು ಶಾಸ್ತ್ರನ್ ಕೊರ್ತಿನ ಇರು ಭಗವಂತ ಐಕೋಸ್ಕರ ಒಂದು ಪ್ರವೃತ್ತಿತಂ ಚಕ್ರಂ ಕೃಷ್ಣ ಪನ್ಪೆರ ಒಂದು ಚಕ್ರದ ಲೆಕ್ಕ ದಾಯಿಗ ಮಮಲ್ಪ ತೂಯಿ ಭಗವಂತ ಬ್ರಹ್ಮಗ್ ಒಂಜಿ ವೇದನ್ ಕೊರಿಯರ್ ಅವ್ನ್ 4 ವೇದ ಅಂಡ್ 4 ವೇದಡ್ಲ ಬೇತೆ ಬೇತೆ ಒಂಜಿ ಡ್ಯೂಟಿನ್ ಆರ್ ಬರೆತರ ಕ್ಷತ್ರಿಯ ಇಂಚಿನ ಡ್ಯೂಟಿ ನಮ್ಮ ಮನುಷ್ಯ ಐಬೋಕ ನಮ್ಮ ಇಂಚಿನ ಡ್ಯೂಟಿ ಅಂದ ನಮ್ಮ ಅವೇನ್ ಮಲ್ತಾ ಐಬೋಕ ದಾದನ ಒಂಜಿ ಡ್ಯೂಟಿ ಮಲ್ತಾ ಐಬೋಕ ಫಲ ತಿಕ್ಕೊಂಡು ಅವ್ ಫಲನ ನಮ್ಮ ಕಾಸ ನಿಜ ಬೇತೆ ಬೇತೆ ಐಟಮ್ಸ್ ನಮಕ್ ತಿಕ್ಕೊಂಡು ಅವೇನ್ ನಮ್ಮ ಭಗವಂತಗೋಸ್ಕರ ಯೂಸ್ ಮಲ್ಪೊಡು ಸ್ಯಾಕ್ರಿಫೈಸ್ ಯಜ್ಞ ಮಲ್ಪೊಡು ಯಜ್ಞ ಹಿಡ್ದು ಬರ್ಸ ಬರ್ಪುಂಡು ಅಂಡ್ ಕಲಿಯುಗಟ್ ಓವು ಯಜ್ಞ ಜಪ ಯಜ್ಞ ಅದೇ ಬರ್ಸ ಬರ್ಪುಂಡು ಬರ್ಸ ಬರ್ತಾ ಬೊಕ್ಕ ಗ್ರೀನ್ಸ್ ಡೆಫಿನೆಟ್ಲಿ ಅನ್ನ ಬರ್ಪುಂಡು ಅನ್ನ ನಮ್ಮ ಪ್ರಿಪೇರ್ ಮಲ್ಪ ಅವೇನ್ ನಮ್ಮ ಭಗವಂತಗ್ ಆಫರ್ ಮಲ್ಪೊಡು. ಭಗವಂತ ವೇದ ಮಾತ್ರ ಕೊರ್ನಿ ಲಾಸ್ಟ್ ನಮ್ಮ ಅನ್ನ ದಾದೊಂಡು ಅವ್ ಭಗವಂತ ಕೊರಡು ಐಕ್ ಚಕ್ರಂ ಪ್ರವೃತ್ತಿತಂ ಚಕ್ರಂ ಅಂದ್ ಅಂಡ ಕಲಿಯುಗಟ್ ಓವು ಯಜ್ಞ ನಮ್ಮ ಮಾತ ಘೀ ಅವ್ ಮಾತದಾಲೇಚ್ ಜಪ ಯಜ್ಞ ಇತ್ತ ಕೆಲವರೇನ್ ಜಪ ಯಜ್ಞ ಮಲ್ತ ಬರ್ಸ ಇಂಚ ಬರ್ಪುಂಡು ಜಪ ಯಜ್ಞ ಮಲ್ತಂಡ ಭಗವಂತ ಖುಷಿ ಆಪರ್ ಭಗವಂತ ನಮಗ್ ಬರ್ಸ ಕೊರ್ಪರ್ ನೆಕ್ ಸಾಕ್ಷಾತ್ ಎಕ್ಸಾಂಪಲ್ ನಮ್ಮ ಲಾಸ್ಟ್ ಇಯರ್ ಪ್ರಭುಪಾದ ಅಪಿಯರೆನ್ಸ್ ಜನ್ಮಾಷ್ಟಮಿದ ನೆಕ್ಸ್ಟ್ ದಿನ ನಮ್ಮ ದೊಂಬಿತ್ತು ಫುಲ್ ಇಡೀ ದಿನ ದೊಂಬಿತ್ತು ಏರ್ ಬೈದರ್ ಹಾಕ್ಲೆ ಗೊತ್ತಾಪುಂಡು ಕುಳಾಯ್ಡುಪ್ಪುನಕ್ಲೆ ಗೊತ್ತಾಪುಂಡು ಇಡೀ ದಿನ ದೊಂಬಿತ್ತಂಡ್ ಈವ್ನಿಂಗ್ ಜನ್ಮಾಷ್ಟಮಿ ದಿನ ಬರ್ಸ ಇಚ್ಚಿ ಆಯ್ತಾ ದುಂಬುದಾನಿ ದಿನಲ್ಲ ಬರ್ಸ ಇಚ್ಚಿ ದಾಲ ಬರ್ಸ ಇಚ್ಚಿ ಆಂಡ ಪ್ರಭುಪಾದ ಅಪಿಯರೆನ್ಸ್ ದಿನ ಫುಲ್ ಕುಳಾಯ್ದ ಫುಲ್ ಊರ್ದಕ್ಕಲ್ ಯಾತ್ರೆ ಬರ್ತಿತ್ತರ್ ಪ್ರಭುಪಾದ್ ನಮ್ಮ ಕಾರ್ದ ಮಿತ್ತು ಕುಲಾದ್ ಫುಲ್ ಯಾತ್ರೆಗೆ ತಂದಿತ್ತ ಫುಲ್ ಕುಳಾಯ್ಡ್ ಈ ಸರ್ತಿಲ ಉಂಡು 22nd ಫುಲ್ ಕುಳಾಯ್ಡ್ ನಮ್ಮ ಯಾತ್ರೆ ಕೊಡಿಕೆರೆಡ್ ಫುಲ್ ಯಾತ್ರೆ ಮಲ್ತೊಂದಿತ್ತು ಪುನಾಗ ಪಿರ ಬರ್ನಾಗ ಜಸ್ಟ್ ಪಿರ ಬರೊಂದಿಪ್ಪ ಪನಿ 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 ಬುರ್ರ ಸ್ಟಾರ್ಟ್ ಅಂಡ್ ನಮ್ಮ ಮಾತ ಏನೊಂದಿತ್ತ ಬರ್ಸ ಬರ್ಪೂಜೆ ಅಂತ ಏನೊಂದಿತ್ತ ಇತ್ತದಾನ ಜೋರ್ ಪನಿ ಪನಿ ಬರ್ರ ಸ್ಟಾರ್ಟ್ ಅಂಡ್ ನೀ ಬರ್ಸ ಲೈಟ್ ಆದ್ ಬರ್ರ ಸ್ಟಾರ್ಟ್ ಅಂಡ್ ಮಾತೆರ್ಲ ಬರ್ಸವತ್ತನ್ ಅಪ್ಪಗ ಸೀನಿಯರ್ ಡಿವೋಟೀಸ್ ನಕಲ ಪನೊಂದಿರ್ತಾರೆ ಎಂಚ ಪಂಡ ನಮ್ಮ ಯಜ್ಞ ಮಲ್ತೊಂದುಲ್ಲ ನಮ್ಮ ಇನ್ನು ಯಜ್ಞ ನೆಂಚಿನ ಯಜ್ಞ ನಮಕ್ ಜಪ ಯಜ್ಞತ್ತ ಮಂಡೆಡೇಜಿ ನಮ್ಮ ಈತು ಮಾತ ಪನ್ಪ ಕ್ಲಾಸ್ಡ್ ಅಂಡ್ ಅವ್ರ ಟೈಮ್ ಇಡು ನಮಕ್ ಜಪ ಯಜ್ಞತ ನೆನಪಿಜ್ಜಿ ನಮ್ಮ ಅಲ್ಪ ಸಂಕೀರ್ತನೆ ಮಲ್ತೊಂದುಲ್ಲ ಅಣ್ಣ ನಮಕ್ಕೆ ಗೊತ್ತುಚಿ ಯಜ್ಞ ಒಂದು ಸಾರ್ ಪಂಡರ್ ನಿಕ್ಲಿತ್ತೆ ಸಂಕೀರ್ತನೆ ಮಲ್ತು ಫುಲ್ ಕುಳಾಯ್ಡ್ ಪೋದಿತ್ತಾರೆ ಕೃಷ್ಣ ಖುಷಿ ಅಂಡ ಓ ಕುಳಾಯ್ದಕ್ಲ ಏತ್ ಶೋಕಡ್ ಸಂಕೀರ್ತನೆ ಮಲ್ತೊಂದುಲ್ಲೇರ್ ಮಾತ ಜನಕ್ಕಲ್ ಅಂಚಾದ್ ಬರ್ಸ ಬತ್ತು ನಮ್ಮ ಮಾತ ಪನ್ಪ ಕುಡ್ಲಾಡಿತ್ತು ನಕ್ಲೆ ಗೊತ್ತಾಪುಂಡು ಜಾತ್ರೆ ಬನ್ನಾಗ ಬರ್ಸ ಬರ್ಪುಂಡು ಬಿಕಾಸ್ ಭಗವಂತ ಖುಷಿ ಆಪೇರಂದ್ ಸೊ ಸೇಮ್ ನಮ್ಮ ಜಪ ಯಜ್ಞ ಮಲ್ಪುನಾಗ ಭಗವಂತ ಖುಷಿ ಆಪುಂಡು ಸೊ ಅವೊಂದ್ ಎಕ್ಸಾಂಪಲ್ ನಮಕ್ ತೊಚ್ಪಾಯರ್ ಕೃಷ್ಣ ಎಸ್ ಎಂಕ್ ಖುಷಿ ಆತುಂಡು ಐಪಾಗ ನಮಗ್ ಬರ್ಸ ಬರ್ಪುಂಡು ಸೊ ಐಟಿಡ್ದಲ್ಲ ಜಾಸ್ತಿ ಜೋರ್ ಸಂಕೀರ್ತನೆ ಮಲ್ತನ್ನ ಡೆಫಿನೆಟ್ಲಿ ಬರ್ಸ ಬರ್ಪುಂಡು ಸೊ ಅದಕ್ಕೋಸ್ಕರ ನಮ್ಮ ಕಲಿಯುಗಟ್ ಜಪ ಯಜ್ಞ ಇಸ್ ದ ವೆರಿ ಇಂಪಾರ್ಟೆಂಟ್ ಅಂಡ್ ಅದಕ್ಕೋಸ್ಕರ ನಮ್ಮ ಕೃಷ್ಣವರ್ಣಂ ತುಷಾ ಕೃಷ್ಣಂ ಸಂಗೋಪಾಂಗಾಸ್ತ್ರ ಪಾರ್ಶ್ವನಂ ಯಜ್ಞೆ ಸಂಕೀರ್ತನ ಪ್ರಾಯ ಯಜಂತಿ ಸುಮೇಧಸ ಕಲಿಯುಗಟ್ ಏರ್ ಬರ್ಪೆರು ಅಂದ್ ನಿಮಿ ರಾಜ ಯೋಗೀಂದ್ರ ಕೇನುನಾಗ ಯೋಗೀಂದ್ರ ಪಂಡೆರ್ ಕೃಷ್ಣ ವರ್ಣಂ ತುಷಾ ಕೃಷ್ಣಂ ಒಂಜಿ ಜನ ಬರ್ಪೆ ಆಯ್ನ ಬಾಯಿಡ್ ಕೃಷ್ಣ ವರ್ಣಂ ಕೃಷ್ಣನ ವರ್ಣನೆ ಉಪ್ಪುಂಡು ಆಂಡ ಆಯ್ನ ಕಲರ್ ಕೃಷ್ಣನ ಲೆಕ್ಕ ಉಪ್ಪುಜಿ ಕೃಷ್ಣಂ ಗೋಲ್ಡನ್ ಕಲರ್ ಉಪ್ಪುಂಡು ಸಂಗೋ ಪಾಂಗ ಸಂಗ ಅಪಾಂಗ ಉಪಾಂಗ ಪಾರ್ಶ್ವದ ಮಾತ ಜನಕ್ ನೊಟ್ಟು ಬೇತೆ ಬೇತೆ ವೆರೈಟಿ ಡಿವೋಟೀಸ್ ನಕ್ಲೊಟ್ಟು ಬರ್ಪೆರ್ ಮೊಕ್ಕದಾದ ಹಾಕೊಂಡು ಯಜ್ಞೆ ಸಂಕೀರ್ತನ ಪ್ರಾಯರ್ ಆರ್ ಜಪ ಯಜ್ಞ ಸಂಕೀರ್ತನ ಯಜ್ಞನ್ ಪ್ರಾಯ ಪಂಡ ಸ್ಟಾರ್ಟ್ ಮಲ್ಪೇರ್ ಐಕ್ ಏರ್ ಸೇರ್ವೇರ್ಗೆ ಯಜಂತಿ ಸುಮೇಧಸ ಏರಿ ಕಲಿಯುಗಟ್ ಇಂಟೆಲಿಜೆಂಟ್ ಜನಕುಲೆರ್
ಅಕಲ್ ಜಪಯಜ್ಞನ ಆಕ್ಸೆಪ್ಟ್ ಮಲ್ಪೇರು ಅಂದ್ ಯೋಗೀಂದ್ರ ನಕಲ್ ಪನ್ಪೇರು ನಿಮಿರಾಜಗ್. ಸೊ ಅವಿ ಬೇತೆ ಇರ್ಲತ್ ಶ್ರೀಕೃಷ್ಣ ಚೈತನ್ಯ ಮಹಾಪ್ರಭು. ಅಂಚಾದ ನಮ್ಮ ಏತ್ ಫಾರ್ಚುನೇಟ್ ಕಲಿಯುಗಟ್ ಒಂದೊಂಜಿ ಹರೇ ಕೃಷ್ಣ ಮಹಾಮಂತ್ರನ್ ದಿನೋಲ ನಮ ಪನ್ನೊಂದುಲ್ಲ. ಆಕ್ಚುಲಿ ಡಿವೋಟೀಸ್ ಪನ್ಪೇರು ಇನಿ ದಾದ ಒಂಜಿ ಒಂದು ಕಲಿಯುಗಟ್ ದಾದಾಂಡಲ ಎಡ್ಡೆ ದಾದ ತೋಜೊಂದುಂಡು ನಾವು ಖಾಲಿ ಡಿವೋಟೀಸ್ ನ ಒಂಜಿ ಕೃಪೆ ಹಿಡ್ದು ಇಜ್ಜಿಂಡ ಕಲಿಯುಗಟ್ ಉಂತೆರೆ ಆಪುಜಿ. ದಿಸ್ ಇಸ್ ಜಸ್ಟ್ ಚೈತನ್ಯ ಮಹಾಪ್ರಭು ಬತ್ತು ಒಂಜಿ 10,000 ವರ್ಷದಾದುಂಡು ಸ್ಟಾರ್ಟಿಂಗ್. ದಟ್ ಇಸ್ ಕಾಲ್ಡ್ ಗೋಲ್ಡನ್ ಏಜ್. ಒಂದು 10,000 ವರ್ಷ ಮುಟ್ಟ ಮಾತ್ರ ನಮಗ್ ಜಪಯಜ್ಞ ಮಲ್ಪರ ಅವಕಾಶ ಉಂಡು. ಐತ ಬೊಕ್ಕ ಘೋರ ಕಲಿಯುಗ. ಘೋರ ಕಲಿಯುಗ ಪಂಡ ಭಗವಂತನ ಪುದಾರ್ಲ ದೆಪ್ಪೆರ ಅಂಚಿನ ಕಲಿಯುಗ ಬರ್ಪುಂಡಿಗೆ. ಸೊ ಒಂದು ದಾದ ಒಂಜಿ ನಮಕಿನಿ ಭಗವಂತನ ದಾದೊಂದು ತೂರ ಉಂಡು. ಅವು ಖಾಲಿ ಡಿವೋಟೀಸ್ ಭಗವಂತನ ಒಂಜಿ ಭಕ್ತನಕ್ಕಲ್ನ ಒಂಜಿ ಕೃಪೆ ಹಿಡ್ದ ಒಂದುಂಡು. ಐತ ಬೊಕ್ಕ 10,000 ವರ್ಷ ಆಯ್ ಬೊಕ್ಕ ಇಸ್ಕಾನ್ ನಾಡೋಡು ಪಂಡಲ ತಿಕ್ಕೊಂದು. ಸೊ ಬಿಕಾಸ್ ಘೋರ ಕಲಿಯುಗ ಉಪ್ಪೇರ್ ಡಿವೋಟೀಸ್ ನಕ್ಕಲ್ ಉಪ್ಪೇರ್ ಆಂಡ ದೆಂಗುದು ಉಪ್ಪೇರ್ ತೋಜುಜಿ. ಬಿಕಾಸ್ ಕಲ್ಕಿಲ ಬರೊಂದುಲ್ಲ ಆಂಡ ವೆರಿ ಫ್ಯೂ ಕಲ್ಕಿಗೆ ಏರ್ಬೋಡು ಅಕಲ್ ಮಾತ್ರ ಉಪ್ಪೇರ್. ಐತ ಬೊಕ್ಕ ಅವನ್ ಗುಡ್ದು ಬೇತೆ ಏಲ ಡಿವೋಟೀಸ್ ಉಪ್ಪುಚೇರ್. ಸೊ ನಮ್ಮ ಇಂಟೆಲಿಜೆಂಟ್ ಆವೋಡು ನಮ್ಮ ಚೂಸ್ ಮಲ್ಪೊಡು ಹೋಗ್ಬೋಡ್ಚಿ ಅಂದ. ದೇರ್ಫೋರ್ ವಿತೌಟ್ ಬೀಯಿಂಗ್ ಅಟ್ಯಾಚ್ ಟು ದ ಫ್ರೂಟ್ಸ್ ಆಫ್ ದ ಆಕ್ಟಿವಿಟೀಸ್ ಡೂ ಯೋರ್ ವರ್ಕ್. ನಮ್ಮ ಕೆಲಸ ನಮ್ಮ ಮಲ್ಪೊಡು. ಕರ್ಮೈವ ಹಿ ಸಂಸಿದ್ಧಿಂ. ಮುಲ್ಪ ಕೃಷ್ಣ ಒಂಜಿ ಎಕ್ಸಾಂಪಲ್ ಕೊರ್ಪೆರ್ ಜನಕ್ ಮಹಾರಾಜ. ಚಾಟ್ ಬಾಕ್ಸ್ ಬರಲ್ ಜನಕ್ ಮಹಾರಾಜ ಏರು. ಸೊ ಆರ್ ಒಂಜಿ ದೇವ ಒಂಜಿ ರಾಜ ಋಷಿ. ಆ ರಾಜ ಪಂಡ ಡ್ಯೂಟಿ ಏತುಪ್ಪು ಸುಮಾರು ಡ್ಯೂಟಿ ಉಂಡು. ಕಮ್ಮಿ ಉಂಡ ಪ್ರೈಮ್ ಮಿನಿಸ್ಟರ್ ಏತ್ ಕೆಲಸ ಉಂಡು, ಪ್ರೆಸಿಡೆಂಟ್ ಏತ್ ಕೆಲಸ ಉಂಡು, ರಾಜಗೆ ಏತ್ ಕೆಲಸ ಉಪ್ಪು. ಆಂಡಲ ಆರು ಋಷಿ ಇತ್ತ ಲೆಕ್ಕ ಜೀವನ ಮಲ್ತೊಂದು ಉಪ್ಪೇರು. ಎಸ್ ಸೀತಾ ಮಾತನ ಪಪ್ಪ. ಎಸ್ ವೆರಿ ಗುಡ್, ಫಾದರ್ ಆಫ್ ಸೀತಾ. ಓಕೆ, ಸೊ ಆರು ರಾಜ ಇತ್ತಂಡಲ ಒಂಜಿ ಋಷಿನ ಲೆಕ್ಕ. ಆಪ್ಯುಲೆನ್ಸ್ ಬೊಕ್ಕ ಐಶ್ವರ್ಯ ಅವ್ ಮಾತ ದಾಲಾರಿಗೆ ಅಟ್ರಾಕ್ಟ್ ಆವೊಂದಿತ್ತು. ಅರೆ ಖಾಲಿ ಭಗವಂತ ಐಕೋಸ್ಕರ ರಾಮ ಜನಕ್ ಮಹಾರಾಜನ್ ಚೂಸ್ ಮಲ್ತಿನತೆ. ಆರ್ನ ಒಂಜಿ ಫಾದರ್ ಇನ್ ಲಾಯರ್. ಸೀತಾಮಯ್ಯನ ಸೀತಾ ದೇವಿ ಲಕ್ಷ್ಮೀ ದೇವಿ ಆರ್ನ ಇಲ್ಲಾಡು ಒಂಜಿ ಬಾಲಿತ ರೂಪಡ್ ಬರೋಡ ಅಂಡ ಆರ್ ಏತು ಮಲ್ಲ ಜನ ಆದಿಪ್ಪು. ಜಸ್ಟ್ ಇಮ್ಯಾಜಿನ್. ಜನಕ್ ಋಷಿ ಆರ್ ಒಂಜಿ ಮಹಾರಾಜ ಆಂಡಲ್ಲ ಋಷಿನ ಲೆಕ್ಕ ಒಂಜಿ. ಅರೆಗ್ ಲಕ್ಷ್ಮಿ ತಮಿತ್ ಕಾಸ್ತಮಿತ್ ಅರೆಗ್ ಇಂಟ್ರೆಸ್ಟ್ ಇದೆ. ಐಕೋಸ್ಕರ ಲಕ್ಷ್ಮೀ ದೇವಿ ಯಾರ್ನ ಜೋಕುಲು ಒಂಜಿ ಬಾಲಿತ ರೂಪಡೆ ಬತ್ತಾಳ. ಸೊ ಆತೊಂಜಿ ಮಲ್ಲ ಐಕೋಸ್ಕರ ಕೃಷ್ಣ ಮಲ್ಪ ಆರ್ನ ಒಂಜಿ ಪುದಾರನ್ಗೆ ತೊನ್ನೆರ್. ಆರ್ನ ಲೆಕ್ಕ ಡ್ಯೂಟಿ ಮಲ್ಪು ಅರ್ಜುನ ಈಲ ಒಂಜಿ ರಾಜನ ಮಗ ಈರೊಂಜಿ ಡ್ಯೂಟಿ ಮಲ್ಪುಲ ಅರ್ಜುನ ಆಂಡ ಐತ ರಿಸಲ್ಟ್ ದ ಮಿತ್ ಓ ಎಂಕ್ ಐಶ್ವರ್ಯ ಬರ್ಪುಂಡು ಅವು ಬರ್ಪುಂಡು ಒಂದು ಬರ್ಪುಂಡು ಐತ ಮಿತ್ ಕಾನ್ಸಂಟ್ರೇಷನ್ ದಿಯೋರ್ಚಿ ಅಂತ ಪನ್ಪೇರ್. ಇರೊಂಜಿ ಕರ್ತವ್ಯನ್ ಮಲ್ಪು ಅಂಚ ಮಲ್ತುಂಡದಾದ ಅಪ್ಪುಂಡಿಗೆ ಈರ್ ರಾಜ ಈ ರಾಜ ನಮಗೆ ಪಾಂಡು ನಮಗೆ ಈರ್ ಯುಧಿಷ್ಠಿರನ ಒಂಜಿ ಮೆಗ್ಗೆ ಈರ್. ಸೊ ಈರ್ ಇಂಚಿನ ಕೆಲಸನ್ ಮಲ್ತುಂಡ ದುಂಬು ಇರೆನ್ ಒಂಜಿ ರೋಲ್ ಮಾಡೆಲ್ ಆದ್ ಜನಕ್ಲು ತೂಪೆರ್. ಯದ್ ಯದ್ ಆಚರಿತಿ ಶ್ರೇಷ್ಠ ತತ್ತದ್ ಏವೇತರೋ ಜನ ಸ ಯತ್ ಪ್ರಮಾತ್ಮಂ ಕುರುತೆ ಲೋಕಸ್ತದ್ ಅನುವರ್ತತೆ. ಯದ್ ಯದ್ ಆಚರಿತಿ ಶ್ರೇಷ್ಠ ತತ್ತದೇವೇತರೋ ಜನ. ಒಂಜಿ ಶ್ರೇಷ್ಠ ಜನ ಎಂಚ ಮಲ್ಪೆರ ಅಂಚನೆ ಬೇತೆ ಜನಕ್ಕೆಲ್ಲ ಫಾಲೋ ಮಲ್ಪೆರತೆ. ಇತ್ತೆ ಪ್ರೈಮ್ ಮಿನಿಸ್ಟರ್ ಸ್ವತಃ ಸಿಗರೇಟ್ ಒಯ್ತದ ಸ್ಪೀಚ್ ಇಡ್ಬತ್ತ ಮಾತ ಸಿಗರೇಟ್ ಬ್ಯಾನ್ ಮಲ್ಪೊಡು ಅಂಚ ಇಂಚ ಪಂಡ ಏರ್ಕೇನ್ವೇರು ದಾಯಿಗ ಆಯ್ ಒಂಜಿ ಪಾತೆರ್ ಒಂದಿಲ್ಲ ಅವೇನ್ ಐ ಫಾಲೋ ಮಲ್ತೊಂದಿಚ್ಚೆ. ವಾಟ್ ಎವರ್ ಯು ಫಾಲೋ ಒಂದು ಆಚರಣೆ ನಮ್ಮ ತೂಪುನ ಜನಕ್ಕಲ್ ಪಬ್ಲಿಕ್ ಜನಕ್ಕಲ್ ನಮ್ಮ ಇಂಚ ಪಾತೆರ್ವಾ ಅವು ಸ್ಟೈಲ್ಡ್ ಪಾತೆರ್ವಾ ಅವೇನ್ ಏರ್ಲ ತೂಪುಜೆರ್. ನಮ್ಮ ಎಂಚಿನ ಒಂಜಿ ಆಚರಣೆ ಉಂಡು ಅವೇನ್ ತೂಪೇರ್ ಜನಕ್ಕಲ್. ನಮ್ಮ ಆಚರಣೆ ನಮ್ಮ ಬಿಹೇವಿಯರ್ ನಮ್ಮ ಕ್ಯಾರೆಕ್ಟರ್ ಅವೇನ್ ತೂಪೇರ್. ಎನ್ನ ಕ್ಯಾರೆಕ್ಟರ್ ಸ್ವತಃ ಸರಿ ಇಜ್ಜಿ ಯಾನ್ ಬೇತಕ್ನ ಕ್ಯಾರೆಕ್ಟರ್ ಎಂಚ ಸರಿ ಮಲ್ಪುನ ರೈಟ್. ಸೊ ಐಕೋಸ್ಕರ ಯದ್ಯದ್ ಆಚರಿತಿ ಶ್ರೇಷ್ಠ ತದ್ದದ್ ಏವೇತರೋ ಜನ. ಈ ಶ್ರೇಷ್ಠ ಜನ ಆವಡು ಅರ್ಜುನ ಬೊಕ್ಕ ಬೇತಕ್ಲನ್ ಪನ್ ಕೃಷ್ಣ ಪನ್ಪೇರ್. ಆಯ್ತಾ ಬೊಕ್ಕ ನಾಮೇ ಪಾರ್ಥಸ್ತಿ ಕರ್ತವ್ಯಂ ತ್ರಿಷು ಲೋಕೆ ಕಿಂಚನ ನಾನಾ ಅವಾಪ್ತಂ ವ್ಯಾಂ ವರ್ತ ಏವಚ ಕರ್ಮಣಿ. ಕೃಷ್ಣವನ್ ಪೇರ್ ಎಂಕ್ ಓಲ ಇಚ್ಛೆ ಇಜ್ಜಿ
ನಮ್ಮ ಕರ್ಮ ಮಲ್ಪುನವು ಇಚ್ಛೆನ್ ಪೂರ ಮಲ್ಪರೆ ಕೃಷ್ಣ ಬಂದರೆ ಎಂಕ್ ಓಲೆ ಇಚ್ಛೆ ಎಂಕ್ ದಾಲ ಬೊಡ್ಚಿ ಇನ್ಸ್ಟೆಡ್ ಯಾನೆ ಮಾತ್ರೆಗ್ಲ ಕೊರೊಂದುಲ್ಲ ಆಂಡಲ ಯಾನ್ ಕರ್ತ ಕೆಲಸನ್ ದಾಯಿ ಮಲ್ತೊಂದುಲ್ಲೆ ಒಂದು ಭೌತಿಕ ಜಗತ್ತು ಬತ್ತಾಯಿ ಬುಕ್ಕ ಭೂಮಿಡು ಬತ್ತಾಯಿ ಬುಕ್ಕ ಅವತಾರಗೆ ತಂದಾಯಿ ದಾಯಿ ಮಲ್ತೊಂದುಲ್ಲೆ ಬಿಕಾಸ್ ಬೇತೆಕ್ಲೆಗ್ ಪಂಡ್ರೆ ಅರ್ಜುನ ಬೇತೆಕ್ಲೆಗ್ ಎಲ್ಲೆ ಕೃಷ್ಣ ಆರ್ಲ ಒಂಜಿ ಸಾಂಡಿಪನಿ ಮುನಿ ನಾರ್ನ ಗುರು ಅಂದೆ ನೀರ್ ಅದೇ ಇವನ್ ರಾಮಲ ವಿಶ್ವಾಮಿತ್ರಡ ಪೋಯರ್ ಮಾತ ಅರ್ಥ ಮಲ್ತೊಂಡ್ರೆ ಎಲ್ಲೆ ಯಾನ್ ದಾಯಿಗ ಅಕ್ಸೆಪ್ಟ್ ಮಲ್ಪೊಂಡು ಗುರುನ್ ರಾಮ ಬೊಕ್ಕ ಕೃಷ್ಣ ಅಕ್ಸೆಪ್ಟ್ ಮಲ್ದೇರ ಅಂಕೆಲ್ಲ ಕೇನ್ವೇರ್ ಐಕೋಸ್ಕರ ಭಗವಂತ ಆರ್ ಒಂಜಿ ಗುರುನ್ ಇತ್ತ ಸಾಂಡಿಪನಿ ಮುನಿನ್ ಸಾಂಡಿಪನಿ ಋಷಿನ ಒಂಜಿ ಆಶ್ರಮ ಪೋಪಿನದುಂಬು ಕೃಷ್ಣ ದಾಲ ಗೊತ್ತಿತ್ತು ಜಾರಿಗೆ ಆ ಬಾಬಿ ದಾಲ ಗೊತ್ತಿತ್ತು ಜಿ ಅಂತ ಪಂಡ್ರಾಪಂಡ ಕೃಷ್ಣ ಆರ್ ಭಗವಂತನ್ ದೇವೋತ್ತಮ ಪರಮ ಪುರುಷ ಆಂಡ್ ಆರ್ ಸಾಂಡಿಪನಿ ಮುನಿಡ ಪೋತಿಂದಾಯಕ್ ಮಾತ ಗೊತ್ತಿತ್ತು ಆರ್ ಬಂತ ವೇದೇಶ ಸರ್ವೇ ರಹಮೇವ ವೇದ್ಯ ವೇದಾಂತ ಕೃದ್ ವೇದ ವಿದೇವ ಚಾಹಂ ಬೊಕ ದಾಯ ಪೋತಿನ್ ಕೃಷ್ಣ ದಾಯ ಪಂಡ ನಮಕ್ ಕಲ್ಪಾರೆ ಎಲ್ಲೇ ಆನ್ ಬತ್ತು ಪಂಡ್ರೆ ಜೊತೆ ಕೃಷ್ಣಡ ಕೃಷ್ಣ ಇರೇಗ ಗುರು ಇತ್ತು ಯಾನ್ ದಾಯಿಗೆ ಅಕ್ಸೆಪ್ಟ್ ಮಲ್ಪೊಡು ಅಂದ್ ಕೇಂದ್ರ ಜಿಯಾನ್ ದಾಯಿಗ ಹಿ ಅಕ್ಸೆಪ್ಟೆಡ್ ಆರ್ ನಮಕ್ ತೊಚ್ಪಾಯರ್ ಅಂದ್ ಆರ್ ಮಲ್ಪುನ ಅದಕ್ಕೋಸ್ಕರ ಕೃಷ್ಣ ಮನ್ಪೇರಿ ಏರು ಒಂಜಿ ಕರ್ತವ್ಯ ಮಲ್ತೊಂದುಲ್ಲೇರು ಅಕ್ಲೇನ್ ಸ್ಟಾಪ್ ಮಲ್ಪೊಡ್ಚಿ ಅಕ್ಲ್ ಕರ್ತವ್ಯ ಮಲ್ಪಾವಡ್ ನಮ್ಮ ಮುಲ್ಪ ಬೇತೆ ಬೇತೆ ಗುಣ ಉಂಡು ನಮ್ಮ ಗುಣತ್ತ ಪ್ರಕಾರ ಗುಣಕರ್ಮ ವಿಭಾಗಶಃ ಚಾತುರ್ವರ್ಣಂ ಮಯಾ ಸೃಷ್ಟಂ ಗುಣಕರ್ಮ ವಿಭಾಗಶ ಕೃಷ್ಣ ಅಂತಾರೆ ಮಾತ ಒಂಜಿ ವರ್ಣಾಶ್ರಮ ಧರ್ಮನ್ ಯಾನ್ ಮಲ್ತಿನ ಅಕಲ್ ಒಂಜಿ ಗುಣ ಬೊಕ್ಕ ಕರ್ಮದ ಅನುಸಾರವಾದ ಸತ್ವಗುಣ ಟಿತ್ತಿನ ಜನ ಬೇತೆ ತಮಗುಣ ಟಿತ್ತಿನ ಜನಕ್ ಬೇತೆ ಕೆಲಸ ಕೊರ್ಪ ಅಂಡ ಮಾತೆಲ್ಲ ಭಗವಂತಗೋಸ್ಕರ ಕೆಲಸ ಮಲ್ತಂಡ he should engage all sorts of activities with devotion ಇತ್ತೆ ಹೊಸ ಟೆಂಪಲ್ ಒಂದೊಂದು ಕುಲೈಡ್ ಕೆಲವೇರು ಪೂಜಾರಿ ಸರ್ವಿಸ್ ಮಲ್ಪೇರು ಕೆಲವೇರು ನೆಲನ್ ಮಾತ ಒಚ್ಚುವೇರು ಅಡಿಪುವೇರು ಕೆಲವೇರು ಕುಕಿಂಗ್ ಮಾತ ಮಲ್ಪೇರು ಕೆಲವೇರು ವಾಚ್ಮ್ಯಾನ್ ಸರ್ವಿಸ್ ಮಲ್ಪೇರು ಕೆಲವೇರು ಗಾರ್ಡನಿಂಗ್ ಮಲ್ಪೇರು ಇತ್ತ ಯಾನ್ ಪಂಡ್ರ ಪೂಜಲ್ಪ ಪೋದು ಓ ಪೂಜಾರಿ ಸರ್ವಿಸ್ ಮಲ್ಪುನಾರು ಬಾರಿ ಎಡ್ಡೆ ಜನ ವಾಚ್ಮ್ಯಾನ್ ಆತೆಡ್ಡೇಜಿ ಆಯ್ನ ಎಂಚಿನ ಈಗ ಸಂಬಳ ಕೊಂಡ ಯಾವ್ ಪೂಜಾರಿ ಬಾರಿ ಎಡ್ಡೆ ಕುಕ್ಕಿ ಮಲ್ಪುನ ಬಾರಿ ಎಡ್ಡೆ ಅವೇ ಪಾತ್ರೆ వచ్చినాಯ ಬಡ್ಚಿ ಅಂಚ ಪಂಡ್ರಾಪುಂಡ ಓ ಆಯ್ಗ ದಾಲ ಕ್ವಾಲಿಟಿ ಏಜ್ ಅಂಚ ಪಂಡ್ರಾಪುಂಡ ಇಜ್ಜಿ ದಾಯಿಗ್ ದಾಯ ಪಂಡ ಒಂದು ಮಾತ ಜನಕಲ್ ಭಗವಂತಗೋಸ್ಕರ ವಾಚ್ಮ್ಯಾನ್ ಲಾ ಭಗವಂತಗೋಸ್ಕರ ಸೇವೆ ಮಲ್ತೊಂದುಲ್ಲೆ ಪೂಜಾರಿಲ ಭಗವಂತಗ್ ಸೇವೆ ಮಲ್ತೊಂದುಲ್ಲೆ ಕುಕ್ಕಿಂಗ್ ಮಲ್ಪುನಾರ್ಲ ಭಗವಂತಗ್ ಸೇವೆ ಮಲ್ತೊಂದುಲ್ಲೆರ್ ಪಾತ್ರೆ ದೆಕ್ಕುನಾರ್ಲ ಭಗವಂತಗ್ ಸೇವೆ ಮಲ್ತೊಂದುಲ್ಲೆರ್ ರೈಟ್ ಕೆಲಸ ಮಿತ್ತು ತಿರ್ತಾವಲ್ಲಿ ಅಕ್ಕಲ್ನ ಗುಣತ್ತ ಐತೆ ಪೂಜಾರಿ ಸರ್ವಿಸ್ ಮಲ್ಪುನ ಆರ್ ಸತ್ವ ಗುಣಟ್ ಜಾಸ್ತಿ ಉಲ್ಲೆರ್ ಸೊ ಅಕ್ಲೆ ಸರ್ವಿಸ್ ತಿಕ್ಕಂಡು ಪೂಜಾರಿದ ವಾಚ್ಮ್ಯಾನ್ ಚೂರ್ ರಜು ಗುಣ ಉಂಡು ಐಕೋಸ್ಕರ ವಾಚ್ಮ್ಯಾನ್ ಸರ್ವಿಸ್ ತಿಕ್ಕಂಡು ಆಂಡ ಮಾತೆಲ್ಲ ಭಗವಂತಗೋಸ್ಕರ ಕೆಲಸ ಮಲ್ತೊಂದುಲ್ಲೆರ್ ಸೊ ಅವೇನ್ ನಮ್ಮ ತೋಡು ಅಂಚಾದ ಕೆಲಸ ಮಲ್ಪೋಡು ಬೇತೆ ಬೇತೆ ಕೆಲಸ ಬೋಡು ಆಂಡ ಅಕ್ಕಲ್ ಒಂಜಿ ಗುಣ ಮುಖ ಕರ್ಮತ ಮಿತ್ ಐಕೋಸ್ಕರ ಕೃಷ್ಣ ಬಂದರು ಮೂಜಿ ಗುಣ ಅಲ್ಲ ನಮ್ಮ ಒಂಜಿ ಕೆಲಸದ ಮಿತ್ ಇನ್ಫ್ಲುಯೆನ್ಸ್ ಕೆಲವೇರ ಯಾನ್ ಕೆಲಸ ಮಲ್ದ ನೋ ನಮ್ಮ ಮೂಜಿ ಗುಣ ನಮಕ್ ಕೆಲಸ ಮಲ್ಪರೆ ಫೋರ್ಸ್ ಮಲ್ತೊಂದುಂಡು ಐಕೋಸ್ಕರ ಕೃಷ್ಣಕ್ಕೆ ಏನ್ವೇರೆ ಅರ್ಜುನಕ್ಕೆ ಏನ್ವೇರೆ ಕೃಷ್ಣ ಕೆಲವರ ನಮ್ಮ ಕೆಲಸ ಮಲ್ಪುವ ಆಂಡ ಇಚ್ಛೆ ಇಜ್ಜಿಂಡಲ್ಲ ನಮ್ಮ ಕೆಲಸ ಮಲ್ಪುವ ಕೆಲವರ ದಾಯಿಗ್ ಅಂದ್ಕೇನಾಗ ಶ್ರೀ ಭಗವಾನ್ ಉವಾಚ ಕಾಮಯೇಷ ಕ್ರೋಧಯೇಷ ರಜೋಗುಣ ಸಮುದ್ಭವ ಮಹಾಶನೋ ಮಹಾಪಾಪಂ ವಿಧಿ ಏನಂ ಇಹಿ ವೈರಿಣಾಂ ಭಗವಂತ ಪಂಪೇರ ಕೆಲವರ ಫೋರ್ಸ್ ಹಾಪುಂಡು ಏರೋ ಫೋರ್ಸ್ ಮಲ್ತೊಂದುಲ್ಲೇರ್ ಕಾಮಯೇಷ ಕ್ರೋಧಯೇಷ ನಮ್ಮ ಕಾಮ ಭಾವನೆದಾದುಂಡು ಡಿಸೈರ್ಸ್ ಇಚ್ಛೆದಾದುಂಡು ಅವು ನಮಕ್ ಫೋರ್ಸ್ ಮಲ್ತೊಂದುಂಡು ಕೆಲಸ ಮಲ್ಪರೆ ಲೇಟರ್ ಟ್ರಾನ್ಸ್ಫಾರ್ಮ್ಡ್ ಇಂಟು ವ್ರಾತ್ ಬೊಕ್ಕ ಅವು ಕಾಮದಾದ ಆಪುಂಡು ಒಂಜಿ ದಿನ ಚೇಂಜ್ ಆದ್ ಕ್ರೋಧ ಆಪುಂಡು ಅವೇ ಸೇಮ್ ದಾಯಿಗ್ ರಜೋಗುಣ ಸಮುದ್ಭವ ಅವು ರಜೋಗುಣಟ್ಟುಂಡು ಮಹಾಶನೋ ಮಹಾಪಾಪಂ ಅವೊಂಜಿ ಮಹಾಪಾಪ ಮಲ್ಪೆರೆ ನಮಕ್ ಪ್ರೇರಣೆ ಮಲ್ಪುಂಡು ಐಕೋಸ್ಕರ ಅನಿಚ್ಚಂ ಬಲಾದಂದ ಒಂಜಿ 2 ವರ್ಡ್ಸ್ ಯೂಸ್ ಮಲ್ಪೆರ್ ಅರ್ಜುನ ಐಕೋಸ್ಕರ ಮುಲ್ಪ ನಮ್ಮ ತೂಲಿ ಕೃಷ್ಣ ಪನ್ಪೆರ್ ಕಾಮ ಇಂಚ ಒಂಜಿ ಆತ್ಮಗ್ ಲೇಯರ್ ಬೈ ಲೇಯರ್
ಕವರ್ ಮಾಡ್ಕೊಂಡುಂಡು ಎಂಚ ಪಂಡ ಧೂಮೇಣ ವ್ರಿಯತೆ ವಾ ನೀರ್ ಪಂಡ ಧ್ರೂಮೇಣ ಒಂಜಿ ನಮ್ಮ ಕಜಾವ್ ಮಾತ ಒಟ್ಟು ಮಲ್ತ್ ತೂ ಕೊರ್ಪತ್ತೆ ಕೆಲವರದಾದ ಕೆಲವು ಇರೆತ್ತ ಮಿತ್ತ ಪನಿ ಪುಂಡು ನೀರ್ದ ಅವೆಣ್ಣ ನಮ್ಮ ಒಟ್ಟಿಗೆ ಆಯ್ತ ಒಟ್ಟಿಗೆ ಪಾಂಡದಾದಪ್ಪುಂಡು ಪೊಗೆ ಜಾಸ್ತಿ ಬರ್ಪುಂಡು ತೂ ಕಮ್ಮಿ ಪೊತ್ತುಂಡು ಪೊಗೆ ಜಾಸ್ತಿ ಬರ್ಪುಂಡತೆ. ಸೊ ಅಂಚನೆ ನೆಕ್ಲ ಪೊಗೆ ಜಾಸ್ತಿ ಎಂಚ ಪೊಗೆ ಜಾಸ್ತಿ ಬತ್ತಂಡ ತೂ ಕಣ್ಣುಗು ತೋಜುಜಿ ರೈಟ್. ಅಂಚನೆ ಎಸ್ ಅಂಚನೆ ದಾದಾಪುಂಡು ನಮ್ಮ ಆತ್ಮಲ ಕಾಮ ಭಾವನೆಡ್ದು ಕವರ್ ಆಪುಂಡು ಅಂತ ಬಂದ್ಬಾರ ಆಯ್ತ ಬೊಕ್ಕ ಯಥೋ ದರ್ಶೋ ಮಲೇನಚ ಎಂಚ ಒಂಜಿ ದರ್ಪಣ ಕನ್ನಡಿಗೆ ಧೂಳು ತಾಗೊಂಡು ಅಂಚನೆ ನಮ್ಮ ಆತ್ಮಗ್ಲ ಕಾಮ ಪನ್ಪಿನ ಒಂಜಿ ಒಂದು ತಾಗದಂಡು ಯಥೋ ಬಲೇನ ವತ್ತು ಗರ್ಭ ಒಂಜಿ ಗರ್ಭದ ಉಲೈ ಒಂಜಿ ಶಿಶು ಎಂಚಪ್ಪುಂಡು ಅಂಚನೆ ಆತ್ಮಲ ಐಕ್ಲ ಬೇತೆ ಬೇತೆ ಲೇಯರ್ಡ್ ಕಾಮ ದಾದೊಂಡು ಅವು ಡಿಗ್ರೀಸ್ ಆಫ್ ಲಸ್ಟ್ ಅಂತ ಕೃಷ್ಣ ಬಂದ್ಪೇರು. Thus, a man in the pure consciousness is covered by his eternal enemy. Krishna banpere eternal enemy and Krishna banpere. Incha panda ಒಂದು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮಾತ್ಸರ್ಯ ಒಂದು ಜನ್ಮಕ್ಕಂದ ಪ್ರತಿ ಒಂಜಿ ಜನ್ಮಗ್ಲ ನಮಕ್ ಕಂಟಿನ್ಯೂ ಆಪುಂಡು. ದೇಹ ಮಾತ್ರ ಮುಲ್ಪ ಪೂರುಂಡು ಆಂಡ ಒಂದು ದಾದ ನಮಕ್ ತೂವರೆ ಆಪುಜಿತುಲೆ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮಾತ್ಸರ್ಯ ಅಹಂಕಾರ ಮನಸ್ಸು ಮಾತದಾದೊಂಡು ಅವ್ ನೆನೊಂಜಿ ದೇಹ ಟ್ರಾನ್ಸ್ಫರ್ ಆಪುಂಡು. ಐತ ಕಾರಣಡ್ದೆ ನಮಕ್ ನೆನೊಂಜಿ ದೇಹ ತೀರ್ಕೊಂಡು ಅವನ್ ಮುಲ್ಪ ಕೃಷ್ಣ ಬಂದ್ಪೇರ್ ಬರ್ನ್ ಲೈಕ್ ಫೈರ್ ಒಂಜಿ ಅಗ್ನಿತ ಲೆಕ್ಕ ಆತ ಒಂಜಿ ಪವರ್ಫುಲ್ ಕಾಮ ಐಕೋಸ್ಕರ ತಸ್ಮಾತ್ವಂ ಇಂದ್ರಿಯಾಣಿ ಆದೌ ಪಂಡ ಸ್ಟಾರ್ಟಿಂಗ್ ಹಿಡ್ದೆ ಐಕೋಸ್ಕರ ಕೃಷ್ಣ ಬಂದ್ಪೇರ ಐಕೋಸ್ಕರ ಏಪ ನಮಗ್ ಗೊತ್ತಾಪುಂಡು ತುಲೆ ಕಾಮ ಬರೊಂದುಂಡು ಅಂದ್ ಗೊತ್ತಾಪುಂಡು ತುಲೆ ಇಚ್ಛೆ ಬರೊಂದುಂಡು ಬೊಡ್ಚಾಂದಿನ ಇಚ್ಛೆ ಬರೊಂದುಂಡು ಅಪ್ಪಾಗನೆ ದೆತ್ತು ಪಿದಾಯ ಪಾಡೋಡವೆನ್ ಅಪ್ಪಾಗನೆ ದೆತ್ತು ಪಿದಾಯ ಪಾಡೋಡು ಇಜ್ಜಿಂಡ ಜಾಸ್ತಿ ಆಯ್ಬೊಕ್ಕ ನಮ್ಮ ಪನ್ಪತಿ ಗಿಡವಾಗಿ ಬಗ್ಗದು ಮರವಾಗಿ ಬಗ್ಗಿತೆ ಅಂದ್ ಎಲ್ಲಿ ಒಂಜಿ ಗಿಡ ಉಪ್ಪುನಾಗಲೇ ನಮಕ್ ದೆಪ್ಪೆರ ಆಪುಜಿ ಇಪ್ಪುಂಡ ಬೊಕ್ಕ ಮಲ್ಲ ಒಂಜಿ ಮರ ಆಯ್ಬೊಕ್ಕ ನಮ್ಮ ಎಂಚ ದೆಪ್ಪೆರ ಸಾಧ್ಯ ಉಂಡು. ಸೊ ಕಾಮ ಎಲ್ಲಿ ಉಪ್ಪುನಾಗನೆ ದೆತ್ತು ಪಿದಾಯ ಪಾಡೋಡು ಅವೇನ್ ಮುಲ್ಪ ಕೃಷ್ಣ ಪನ್ಪೆರು. ಇಜ್ಜಿಂಡ ದಾದಾಪುನು ನಮ್ಮ ಜ್ಞಾನ ವಿಜ್ಞಾನ ಮಾತ ಒಪ್ಪುಂಡು ಐಕೋಸ್ಕರ ಮುಲ್ಪ ನನೊಂಜಿ ಒಂಜಿ ಆರ್ ಪನ್ಪೆರ ಇಂದ್ರಿಯಾಣಿ ಪರಣ್ಯಾಹುರ್ ಇಂದ್ರಿಯೇಭ್ಯ ಪರಂ ಮನ ಯಸ್ತು ಪರ ಬುದ್ಧಿ ಯೋ ಬುದ್ಧಿ ಪರತಸ್ತು ಸಹ. ಆರ್ ಪನ್ಪೆರು ಬಾಡಿಲಿ ಪ್ಲಾಟ್ಫಾರ್ಮ್ ಫಸ್ಟ್ ಇಂದ್ರಿಯಾಣಿ ಪರಣ್ಯಾಹುರ್ ಪರಣ್ಯ ಪಂಡ ದೇಹ ನಮ್ಮ ಒಂಜಿ ದೇಹ ಪಂಡ ಎಂಚಿನ ಮ್ಯಾಟರ್ ಜಸ್ಟ್ ಒಂಜಿ ಅರ್ತ್ ವಾಟರ್ ಫೈರ್ ಪಂಚಮಹಾಭೂತ ಅವು ನಮ್ಮ ದೇಹ ಐಟಿಡ್ದುಲ ಚೂರ್ ಶಕ್ತಿಶಾಲಿ ಏ ಪಾಪುಂಡು ನಮಕ್ ಇಂದ್ರಿಯ ಮಾತ ತಿಕ್ಕುನಾಗ ಕರ್ಮೇಂದ್ರಿಯ ಮಾತ ತಿಕ್ಕುನಾಗ ಒಂದು ದೇಹಗ ತೂವೆರೆ ಕೇನೆರೆ ಮಾತ್ರ ಆಪುಂಡು ಓಕೆ. ಐಟಿಡ್ದುಲ ಜಾಸ್ತಿ ಮನಸ್ಸು ನಮ್ಮ ಖಾಲಿ ಒಂಜಿ ಇಂದ್ರಿಯನ್ ಏರ್ ಕಂಟ್ರೋಲ್ ಮಲ್ಪುನ ಮನಸ್ಸು ಐಟಿಡ್ದುಲ ಜಾಸ್ತಿ ಮನಸ್ಸಿಡ್ದುಲ ಜಾಸ್ತಿ ನಮ್ಮ ಬುದ್ಧಿನ್ ಯೂಸ್ ಮಾಡ್ಕೊಡು ಸರಿಯಾ ತಪ್ಪನ್ ಐಟಿಡ್ದುಲ ಜಾಸ್ತಿ ಕೃಷ್ಣ ಬಂದ್ಪೇರು ಆಧ್ಯಾತ್ಮಿಕ ಖಾಲಿ ಒಂದು ಜನ್ಮಕ್ ಸರಿ ತಪ್ಪು ಅಂದತ್ ಫುಲ್ ಕರೆಕ್ಟ್ ಆತಿನ ಡಿಸಿಷನ್ಗೆ ತೊಂದರೆ ಹೆಲ್ಪ್ ಮಲ್ಪುಂಡು. ಮುಂದೇನ್ ಮುಲ್ಪ ನಮಗ್ ತೂಪಾತೆ ಮಾತ ಸೆನ್ಸಸ್ ಪಂಚಮಹಾಭೂತ ಮಾತ ಸೆನ್ಸಸ್ ಒಂದು ಕುದುರೆದ ಲೆಕ್ಕ ಕುದುರೆಗೆ ಬಿನಿಯ ಕಟ್ಟದ ದೀತ ಜಿಂಡದಾದ ಅಪ್ಪುಂಡು ಬೇತೆ ಬೇತೆ ಕೊಡಿಟ್ಟು ಪೋಪುಂಡು ಅಂಚನೆ ಅವ್ ಕಟ್ಟದ ದೀಪನದಾದ ಅವ್ ಮನಸ್ಸು ಕುದುರೆಗೆ ಎಂಚ ಒಂಜಿ ಬಲ್ಲ್ ಕಟ್ಟದುಪ್ಪುಂಡು ಅಂಚನೆ ನಮ್ಮ ಇಂದ್ರಿಯಾಗ ಮನಸ್ಸು ಪನ್ಪಿನ ಒಂಜಿ ಬಲ್ಲ್ ಕಟ್ಟದುಂಡು. ಎಂಚ ಪಂಡ ಕೆಲವರ ಹಾಕೊಂಡು ಒಂದು ಎಂಕ್ ಇಷ್ಟ ಅಂಡ್ ಒಂದು ಎಂಕ್ ಇಷ್ಟ ಆಯ್ಚಿ ಅವ್ ಮನಸ್ಸು ನಮ್ಮ ಇಂದ್ರಿಯ ಒಲ್ಪಲ್ಲ ಪೋಯರ ಸಾಧ್ಯ ಉಂಡು. ಇಂದ್ರಿಯ ಪಂಡ ಬಾಯಿ ಇತ್ತ ಬಾಯಿದುಲೈ ಯಾನ್ ಕಂಚಲಲ ಪಾಡುಲಿ ಗುಲಾಬ್ ಜಾಮೂನ್ಲ ಪಾಡುಲಿ ಆಂಡ ಮನಸ್ದಾದ ಪನ್ಪುಂಡು ಕಂಚಲ ಬೊಡ್ಚಿ ಗುಲಾಬ್ ಜಾಮೂನ್ ಮಾತ್ರ ಪಾಡ್ಲಾ ಲೈಕ್ ಮನಸ್ಸು ವಾಟ್ ಲೈಕ್ಸ್ ವಾಟ್ ಡಿಸ್ಲೈಕ್ ಅವೇನೆ ತೋಂದು ಆಂಡ ಬುದ್ಧಿ ಪನ್ಪುಂಡು ಜಾಸ್ತಿ ಗುಲಾಬ್ ಜಾಮೂನ್ ತಿನ್ನೊಡ್ಚಿ ಡಯಾಬಿಟಿಸ್ ಬರ್ಪುಂಡು ಕರೆಲ ಕಂಚಲಲ ತಿನ್ನ ಅಂದು ಬುದ್ಧಿ ಪನ್ಪುಂಡು ಆಂಡ ನಮ್ಮ ಬುದ್ಧಿ ಎಂಚುಂಡು ಆಧ್ಯಾತ್ಮಿಕ ನೆಕ್ಕು ಪೋಂದಿಚ್ಚಿ
ಖಾಲಿ ಒಂಜಿ ಭೌತಿಕ ಮಾತ್ರ ತೂಂದುಂಡ ಐಕೋಸ್ಕರ ನೆಕ್ಸ್ಟ್ ಮುಲ್ಪ ಸರಿಯಾದ ತೂಂಡ ಒಂದು ಕಣ್ಣು ತೋಜೊಂಜಿಜ್ಜಿ ನಮ್ಮ ಬುದ್ಧಿ ಉಂಡು ಆಂಡ ಮಂದ ಬುದ್ಧಿ ಭಗವಂತನ ಅರ್ಥ ಮಲ್ಪೆರ ಆವೊಂದಿಜ್ಜಿ ಅಪ್ಪಾಗ ಫಾರ್ ಎಕ್ಸಾಂಪಲ್ ಇರ್ ಕಾರ್ಡ್ ಪೋಂದುಲ್ಲಾರ ಆಂಡ ಕ್ಯಾಬ್ ಡ್ರೈವರ್ ಕಣ್ಣು ಮುಚ್ಚೊಂದುಲ್ಲ ನಿದ್ರೆ ಬರೊಂದುಂಡು ದಾದ ಮಲ್ಪರ ಇರ್ ಇದಕ್ಕೆ ಕನ್ನಡಿ ತೋಜುಂಡುಂಡ ನಿದ್ರೆ ಮಲ್ತೊಂದುಲ್ಲ ಇರ್ದಾದ ಮಲ್ಪರ ಲಕ್ಕಲ ಅಂದ್ ಪನ್ಪರತ್ತೆ ನಾಯಗ್ ಆಯ್ ಕಣ್ಣು ಕ್ಲೋಸ್ ಮಲ್ತು ಡ್ರೈವಿಂಗ್ ಮಲ್ತುಂಡ ಆಕ್ಸಿಡೆಂಟ್ ಅದಕ್ಕೋಸ್ಕರ ಈ ಲಕ್ಕ ಓಡಾಪುಣ ಅಂಚನೆ ನಮ್ಮ ಬುದ್ಧಿ ಇತ್ತೆ ಮಂದ ಬುದ್ಧಿ ಭಗವಂತನ ತೂವೇರ ಆವೊಂದಿಜ್ಜಿ ಒಂದು ಬುದ್ಧಿ ನ್ಯೂಸ್ ಮಲ್ತ ಅಪ್ಪಾಗ ನಮ್ಮ ಆಧ್ಯಾತ್ಮಿಕ ಸ್ಟ್ರೆಂತ್ ಗೆತ್ತೊಂದು ನಮ್ಮ ಅವ್ ಬುದ್ಧಿನ ಕರೆಕ್ಟ್ ಮಲ್ಪೊಡು ಅವನ್ ಮಲ್ಪ ಕೃಷ್ಣ ಪನ್ಪೇರು ಇಹ ವೈರಿ ನಾನ್ ಅಂಚ ಮಲ್ತಂಡ ನಮ್ಮ ಕಾಮದಾದುಂಡು ಅವ್ ನಾಶ ಆಪುಂಡು ಇನ್ನು ನಮ್ಮ ಬೇತೆ ಒಂಜಿ ತೂಯ ಎಂಚ ನಿಷ್ಕಾಮ ಕರ್ಮ ದಾಲ ಒಂಜಿ ಆಸೆ ಇಜ್ಜಂದೆ ಭಗವಂತಗೋಸ್ಕರ ಕೆಲಸ ಮಲ್ಪೊಡು ಒಕ್ಕ ಕರ್ಮಕಾಂಡ ವೇದಡ್ದು ನಮ್ಮ ಭಗವಂತಗೆ ಎಂಚ ಪೋಲಿ ಅವೆಲ್ಲ ನಮ್ಮ ತೂಯ ಒಕ್ಕ ಗ್ರೇಟೆಸ್ಟ್ ಎನಿಮಿ ವೈರಿ ಏರ್ ನಮ್ಮ ಕಾಮ ಕಾಮಯಶ ಕ್ರೋಧಯಶ ಅವಳ ನಮ್ಮ ತೂಯ ಓಕೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ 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 ಕೃಷ್ಣ ಹರೇ ಗಂಡಲ ಪ್ರಶ್ನೆ ಉಂಡ ಇನ್ನಿತ ಕ್ಲಾಸ್ದ ಈಜಿನ ಬೇತೆ ರಂಡಲ ಆಡ್ ಮಲ್ಪೊಡುಂಟ ಓಕೆ ವಾಂಚ ಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯೇವ ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮೋ ನಮಃ ಅನಂತ ಕೋಟಿ ವೈಷ್ಣವ ಕಿ ಜೈ ಶ್ರೀಲ ಪ್ರಭುಪಾದ್ ಕಿ ಜೈ ಹರೇ ಕೃಷ್ಣ ಮಾತರೆಗ್ಲಾ ಹರೇ ಕೃಷ್ಣ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಹರೇ ಕೃಷ್ಣ ಮಾತಾಜಿ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಚಾಂಟಿಂಗ್ ಮಲ್ಪರ ಇರು ಓಕೆ